ದಾದ ಮಂತೊಂದುಲ್ಲೆರಿ ದಾದ ಗೊತ್ತುಂಡೆ ಈರು ಮಸ್ತ್ ವೆರೈಟಿ ಪಾಯಸ ತಿಂದುಪ್ಪಾರು ಅಂದ್ ಫ್ರೂಟ್ಸ್ ಆಪಲ್ ತಿಂತ ಫ್ರೂಟ್ಸ್ ಕ್ಲಾಸ್ ಪೋತಿಜಿ ಇಲ್ಲಡೆ ಮೊಬೈಲ್ ಪೂರ ತೂದು ಟ್ರೈ ಮಾಡ್ತೆ ಒಂಜಿ 2-3 ಸರ್ತಿ ಮಂತದ ನಮ್ಮ ನೇಬರ್ಸ್ ಪೂರ ಟೇಸ್ಟ್ ಗೆರೆ ಕೊರಿಯ ವಿಡಿಯೋ ಮಂತೆ ಯಾವಾಗ ಇಂಕ್ಲ ಡೋರ್ಲ ಗಟ್ಟಿ ಇಜ್ಜಿಯ ಒಂಜಿ ದೊಂಕುಂಡು ಲೈಫ್ ಓಪನ್ ಮಾಡಿದೆ ಕೌ ಮಂಡಿದ್ದಾಗಿ ಒಂಜಿ ದಿನ ಮೆಸೇಜ್ ಬರ್ತಣೆ ಇಂಕ್ ಇನ್ಬಾಕ್ಸ್ಡ್ ನಿಕ್ಕಲ್ ಜನಕ್ಲೇನ್ ಮಂಗೆ ಮಂತೊಂದುಲ್ಲ ಈ ಆಡೆ ಬಲ್ಲೆ ಈಡೆ ಬಲ್ಲೆ ಪಂದ್ ನಿನ್ನ ಕೇಕ್ ತಿನ್ನಿಯರ 50 ರೂಪಾಯಿ 150 ಬಿಡು 50 ರೂಪಾಯಿಗ್ಲ ಲಾಯ್ಕ್ ಇಜ್ಜಿ ನಿನ್ನ ದೇವೇರು ಎಡ್ಡೆ ಮನ್ಪುಜೀರು ಪಪ್ಪನ ಕಳೆಯನ್ನ ಇತ್ತೆಲ್ಲ ಫೀಲ್ ಅಪ್ ಉಪ್ಪುಡಿ ಹೌಸ್ ವೈಫ್ ಆದಿತ್ತಿ ನಾಕಲ್ ನಿಕ್ಲಿಗೆ ಹೋಗಣ್ಲ ಒಂಜಿ ವಿಷಯ ಮಸ್ತ್ ಇಂಟ್ರೆಸ್ಟ್ ಇತ್ತಂಡ ಆಯ್ನ ಮನಸ್ಸಿಡದು ಇದು ಮನಿ ಪಂದಿಲ್ಲ ಕುಲ್ಲೊಚ್ಚಿ ಅಟ್ಲೀಸ್ಟ್ ಶೇರ್ ಮನ್ಪಲೆ ಹಸ್ಬೆಂಡ್ ಡಾವಾಡ್ ಪಂಡ್ರೆ ಅಪ್ಪು ಜಾಕಲ್ ನಿಕ್ಲಿಗೆ ಸಪೋರ್ಟ್ ಮನ್ಪೆರ್ಲೆ ಯಾವು ಸಪೋರ್ಟ್ ಮನ್ಪೆರ್ ಹಾಕ್ಲಿಗೆ ಇಂಟ್ರೆಸ್ಟ್ ಇದ್ದ ನಿಕ್ಲಿ ಎಕ್ಸ್ಪ್ಲೇನ್ ಮನ್ಪಲೆ ಇಂಚ ಎಡ್ಡೆ ಫ್ಯೂಚರ್ ಇಂಚ ಆಪೋಣ ಒಂದು ಪಟ್ಟಂಗ ವಿತ್ ವಿಜಯ್ ಜೀವಿತ Sponsored by AV Place, Adimahi Designs and Events, Chili's Masala. ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬೇರ್ ವಾಸ್ತುಲು ಟಾಕ್ಸ್ ನಮ್ಮ ಚಾನಲ್ಡ್ ವ್ಲಾಗ್ಸ್ ಮಾತ ತೂಂತಾರ ನಿಖಲ್ ಸೊ ಇನಿ ಒಂಜಿ ಹೊಸತು ಪ್ರೋಗ್ರಾಮ್ ದೊಟ್ಟುಗು ನಿಖಲ ಎದುರು ಬೈದ ಪಟ್ಟಂಗದ ಸುರುತ ಎಪಿಸೋಡ್ಗು ನಿಕ್ಲಿನ ಮಾತ್ರ ಮೋಕಿಡ್ ವೆಲ್ಕಮ್ ಅಂತಂದಿಲ್ಲ ಏನಪ್ಪ ಗೆಸ್ಟ್ ಬಂದ ನಿಖಲ್ ಯೋಚನೆ ಮಂತೊಂದಿತ್ತಂಡ ಇನ್ಸ್ಟಾಗ್ರಾಮ್ ಓಪನ್ ಮಂತನ ಯಾವು ಹಾಯ್ ಯಾನ್ ಕವನರೈ ಕೇಕ್ಸ್ ಅಂತಿರ ಮಿಸು ಪಂದಂದ ಸೊ ಗೊತ್ತಾಂಡ ಏರು ಪಂದಂದ ನಮಸ್ತೆ ಮಾತಿರಿಗ್ಲ ಯಾನ್ ನಿಖಲ್ ನಾ ಕವನರ ಉಡುಪುನಾರ್ ಬೇಕರ್ ಆಕ್ಚುಲಿ ಸೊ ಅರ್ನ ಇಲ್ಲಗ್ ಬೈದ ನಮ್ಮ ಕುತ್ತಾರದ್ದು ತಿಬರದ ಮಣ್ಣಿಗೆ ಬೈದ ಸೊ ತೂಲಿ ಕವನರ ಮೇರ್ನ ಇಲ್ಲಗ್ ಬೈದ ಅರ್ನ ಲೈಫ್ ಜರ್ನಿ ಎಂಚಾರ್ನ ಬೇಕಿಂಗ್ ಜರ್ನಿ ಸ್ಟಾರ್ಟ್ ಆಂಡ್ ಸೊ ಒಂದು ಮಾತ ತೆರಿಯರೆ ನಮ್ಮ ಉಲೈಗ್ ಪೋಡು ಬಲೆ ಉಲೈ ಪೋಕ ಐಡ್ದುಂಬು ಪಟ್ಟಂಗದ ನಮ್ಮ ಸ್ಪಾನ್ಸರ್ಸ್ ನಕಲು AV Bliss. Discover pure health and wellness with AV Bliss. From our premium Ragni tea to our natural jaggery and pure pink salt, bring nature's goodness to your home today. ನ್ಯಾಚುರಲ್ ಪ್ರಾಡಕ್ಟ್ಸ್ ಮಾತಾಡು ಇಂಪೋರ್ಟೆಡ್ ಪ್ರಾಡಕ್ಟ್ಸ್ ಬೋಡಿತ್ತನ ಯು ಕ್ಯಾನ್ ಕಾಂಟ್ಯಾಕ್ಟ್ ದೆಮ್ ಐದ ಒಟ್ಟುಗು ಆದಿಮಾಹಿ ಡಿಸೈನ್ಸ್. At Adimahi Designs and Events, we bring your ideas to life. Discover unique crafts, beautiful frames, and custom hampers. ನಮಕ್ ಬೋಡಿ ಪುರಂಚಿನ ವೆರೈಟಿ ಟೈಪ್ ದ ಗಿಫ್ಟ್ಸ್ ಮಾತ ನಮ್ಮ ಡ್ರೀಮ್ಸ್ ರಿಯಾಲಿಟಿ ಕನಪುನಂಚಿನ ಒಂಜಿ ಡಿಸೈನ್ ಮನ್ಪುನಾರು ನಮ್ಮ ಆದಿಮಾಹಿ ಡಿಸೈನ್ಸ್ ಅಂಡ್ ಈವೆಂಟ್ಸ್ ಐತೊಟ್ಟಿಗೂ ಅಥೆಂಟಿಕ್ ಟೇಸ್ಟ್ ಉಪ್ಪುನ ನಮ್ಮ ಉಡುಪಿದ ಚಿಲ್ಲೀಸ್ ಮಸಾಲಾ. ಉಡುಪಿ ಅಡುಗೆಯ ರುಚಿ ಮಸಾಲೆಯಿಂದಲೇ ಶುರು. ಅದೇ ನಮ್ಮ ಚಿಲ್ಲೀಸ್ ಮಸಾಲಾ. ಚಿಕನ್ ಆಗ್ಲಿ, ಫಿಶ್ ಫ್ರೈ ಆಗ್ಲಿ, ಸಾಂಬಾರ್ ಆಗ್ಲಿ, ರುಚಿ ಮಾತ್ರ ಚಿಲ್ಲೀಸ್ ಮಸಾಲಾದ್ದೇ. So thank you so much for sponsoring us. So bale namma inita episode start malpuga. Stop. Hi kavanakka. ಏ ಹಾಯ್ ಎಂಜುಲ್ಲರ್ಗೆ ಫೈನ್ ಯಾನ್ ಇರಿನೆ ಕಾಪುನೆ ಕರ್ದಿಂಚಿ ನಾದು ಮನ್ಪುಂದದೇರು ದಾದ ಗೊತ್ತುಂಡೆ ಈರ್ ಪಾಯಸ ತಿಂತಾರತೆ ಐಟ್ ಫ್ರೂಟ್ಸ್ ದ ಪಾಯಸ ಅವರ ತಿಂತಾರೆ ಫ್ರೂಟ್ಸ್ ದ ಪಾಯಸನ ಫ್ರೂಟ್ಸ್ ದ ಪಾಯಸಗೆ ಫ್ರೂಟ್ಸ್ ದ ಜ್ಯೂಸ್ ಕೇಂದೆ ಐಸ್ ಕ್ರೀಮ್ ಕೇಂದು ಓಕ ಪಾಯಸ ಇಂದು ನಮ್ಮ ಸ್ಪೆಷಲ್ ಆದಿ ನೀರೆಗುಂದೆ ಇರ್ ಬರೊಂದುಲ್ಲಾರು ಬೊಕ್ಕ ನಮ್ಮ ಜನಕ್ಲೆಗ್ಲ ತೂಪಗ ಸ್ಪೆಷಲ್ ಆದ್ ಪಂದು ಆಪಲ್ ದ ಪಾಯಸ ಮಂತೊಂದುಲ್ಲ ಆಪಲ್ ದ ಪಾಯಸ ಏ ಶೋಕ ಆಪುಂಡ್ ಗೊತ್ತುಂಡೆ ಓಕೆ ನಮ್ಮ ತಿರಮಿಸು ಫೇಮಸ್ ಕೇಕ್ಸ್ ಅಂಡ್ ತಿರಮಿಸು ಫೇಮಸ್ ನಮ್ಮ ಕವನರೈ ನಮ್ಮೊಟ್ಟುಗೊಲ್ಲೆರು ಸೊ ನಮ್ಮ ಇನಿತ ಪಟ್ಟಂಗದ ಎಪಿಸೋಡ್ಗು ಫಸ್ಟ್ ಗೆಸ್ಟ್ ಆದ ಮೇರೇನ್ ಚೂಸ್ ಮಂದ ಥ್ಯಾಂಕ್ ಯು ಸೋ ಮಚ್ ಆಪರ್ಚುನಿಟಿ ಕೊರ್ನಿಕ್ ಓಕೆ ಎಂದು ಬಂಡೇರು ಆವಡ್ ಬೆರ್ನ ಲೈಫ್ ಸ್ಟೋರಿನ ಎಂಚ ಮೇರ್ನ ತಿರುಮಿಸು ಜರ್ನಿ ಸ್ಟಾರ್ಟ್ ಆಂಡ್ ಮಾತ ನಿಕ್ಲಿದ್ರು ಕನೆಯರಲ್ಲ ಇತ್ತ ನಮಗೋಸ್ಕರ ಬಂದಂದು ಆಪಲ್ ದ ಪಾಯಸ ಅಂತಂದುಲ್ಲೇರೆ
ಈ ರೆಸಿಪಿ ನಿಕ್ಲಿಗ್ಲ ತೂಯರದಿಕ್ಕೊಂಡು ಚಿಟ್ ಚಾಟ್ ದ ಒಟ್ಟಿಗೆ ಒಂಜಿ ರೆಸಿಪಿಲ ನಿಕ್ಲೆ ಎದುರು ಬರೋದುಂಡು. ಎಸ್ ಕವನಕ್ಕ ನಾವು ಮಾದ ರೆಡಿ ಆತ ಇನ್ನ ಆಪಲ್ ದ ಪಾಯಸದ ರೆಸಿಪಿಗೆ ದಾದ ಮತ್ತ ಐಟಮ್ಸ್ ಕೊಡ್ಬ ನಮ್ಮ ಆಡಿಯನ್ಸ್ ಬಲ್ಲೆ. ಓಕೆ ಯಾನ್ ಮೂಲು ಫಸ್ಟ್ಗ 1 kg ದತ್ತ ಆಪಲ್ ದೆತ್ತೊಂದೆ ಐತೊಟ್ಟುಗು ಶುಗರ್ ಪೌಡರ್ಲ ಮನ್ಪೊಲಿ ಅಂದು ಪಂಡ ಪೌಡರ್ ಮಂತಿತ್ತಿನ ಉಂಡು ಅಂಚಾದ್ ಪೌಡರ್ ಪಾಡೊಂದುಲ್ಲೆ ಶುಗರ್ದ ಬೊಕ್ಕ ಗೀ ಬೊಕ್ಕ ಮೂಲು ಬಾದಾಮ್ ಡ್ರೈ ಫ್ರೂಟ್ಸ್ ಪೂರ ಪಾರ್ದಿನ ಏಲಕ್ಕಿ ಪೂರ ಪಾರ್ದು ಒಂಜಿ ಪೌಡರ್ ಮಂತಿಪ್ಪೇನ್ ದಯಪಂಡ ನಮ್ಮ ಕೇಕ್ ರಸ್ಮಲೈ ಮನ್ಪುವ ಐಕೋಸ್ಕರ ಆಲ್ರೆಡಿ ಮಂತಿದುಪ್ಪು ಇನ್ ಪಾಡೊಂದುಲ್ಲೆ ನಿಕ್ಕಲ್ ಬಾದಾಮ್ ಪೌಡರ್ ಉಲ್ಲದೆತ್ತೊನಲ್ಲಿ ಐತೊಟ್ಟುಗು ಏಲಕ್ಕಿ ಐತೊಟ್ಟುಗು ದಪ್ಪ ಪೇರು 1 ಲೀಟರ್ ದೆತ್ತೊಂದೆ ಬೊಕ್ಕ ಕೇಸರ್ ಈತ ಐಟಮ್ಡು ನಮ್ಮೈತೆ ಆಪಲ್ ಪಾಯಸ ಮನ್ಪುಗ. ಓಕೆ ಅಪ್ಪನ ರೆಡಿ ಮನ್ಪುಗತಿ. ಓಕೆ ಸ್ಟಾರ್ಟ್ ಮಾಡ್ಲೆ. ಒಂಜಿ ತೋಪು ದೀತೆ ಫಸ್ಟ್ಗ. ಓಕೆ ನೆಕ್ ನಮ್ಮ ಫಸ್ಟ್ ಪೇರ್ ಪಾಡ್ಗ ಓಕೆ ನಮ್ಮ ಆಪಲ್ ಪಾಯಸ ರೆಡಿ ಆವೊಂದುಂಡು ಐತ ಒಟ್ಟಿಗೆ ಮೇನ ಲೈಫ್ ಜರ್ನಲಕ್ಕೆ ಏನ ಬಂದಿತ್ತೇನೆ. ಸೊ ಎಸ್ ಕೇಕ್ಸ್ ಬೊಕ್ಕ ತಿರಮಿಸುಡು ಫೇಮಸ್ ಐನ ಕವನ ರೈಮೇರ್ ಗೊತ್ತು ಆಲ್ಮೋಸ್ಟ್ ಮಸ್ತ್ ಜನಕ್ ಮೇನ ಯೂಟ್ಯೂಬ್ ಚಾನೆಲ್ ಲ ಉಂಡು ಅಂಚನೆ ಮೇರೆ ಇನ್ಸ್ಟಾಗ್ರಾಮ್ ಇನ್ಫ್ಲೂಯೆನ್ಸರ್ ಲ ಅವು ಏತೋ ಜನಕ್ ನಮ್ಮ ಪ್ರಮೋಷನ್ ಮಾತ ವಿಡಿಯೋ ಮಾತ ಪಾರಿತೆ ಮುರಣಿ ತೂದಿತ್ತ ಒಂಜಿ ಸ್ವೀಟ್ಸ್ ದಲ ಮಸ್ತ್ ಶೋಕ್ ಮೇರೆ ತಿನ್ನಗನೆ ಆಸೆ ಅವಂತುಂಡು ಅನ್ಸತ್ತೆ ಅರ್ನ ಒಂಜಿ ಇನ್ಫ್ಲುಯೆನ್ಸರ್ ಜರ್ನಿ ಅದು ಪಡಿ ಕೇಕ್ಸ್ ಜರ್ನಿ ಅದು ಪಡವೆನ್ ಕೇನ್ಗ. ಓಕೆ ಕವನಕ್ಕ ಕೇಕ್ಸ್ ಜರ್ನಿ ಸ್ಟಾರ್ಟ್ ಆಯ್ನಿ ಯಪ್ಪ. ಓಕೆ ಎನ್ನ ಕೇಕ್ಸ್ ಜರ್ನಿ ಸ್ಟಾರ್ಟ್ ಆಯ್ನಿ ಎನ್ನ ಮಗಲು ಬಂಜಿಡು 6 years ಬ್ಯಾಕ್. ಓಕೆ ಪಂಡ ಅಪಗ ಮಸ್ತ್ ಸ್ವೀಟ್ ಕ್ರೇವಿಂಗ್ ಅವನಿತ್ತಂಡು ನಮಕ್ ಸ್ವೀಟ್ ಅಪ್ಪ ಕೊರೋನಾ ಟೈಮ್ ಸ್ವೀಟ್ ತಿಕ್ಕೊಂದಿಜ್ಜಾಂಡ್ ಅಂಚ ಇಲ್ಲಡೆ ಟ್ರೈ ಮಾಡ್ತೊಂತ ಜಿಲೇಬಿ ಅವಂದು ಪೂರ ಓಕೆ ಒಂಜಿ ಶೋಕು ತತ್ತಂಡ್ಲ ನಮಕ್ ಆಸೆಗ್ ಕ್ರೇವಿಂಗ್ಸ್ಗ ಓಕೆ ಅವಂತನ್ ತಿನ್ನೋದಿತ್ತ ಅಂಚ ಆ ಟೈಮ್ ಮಸ್ತ್ ಜನ ಕೇಕ್ ಮಂತೊಂದಿತ್ತೇರು ಓರಿಯೋಡು ಅಂಚ ಇಂಚ ಪೂರ ಅಂಚ ಓರಿಯೋಡು ನಮ್ಮ ಮನ್ಪರ ಸ್ಟಾರ್ಟ್ ಮಾಡ್ತ ಅಪ್ಪಗೆ ಇಂಕ ಒಂಜಿ ಗಿಫ್ಟ್ ತಿಕ್ಕದಿತ್ತಂಡು ಓವನ್ ಪಂಡ ಎಲ್ಲಿಯ OTG ಅವು ತಿಕ್ಕದಿತ್ತಂಡು ಐಟ್ ಮಂತೊಂದಿತ್ತ ಹೌದಾದ ಪಂಡ ಎಂಚ ಮಂತನ ಲೈಟ್ ಕರೆಂಚು ಐ ಥಿಂಕ್ ದಾದ ಏನ್ ಸೆಟ್ಟಿಂಗ್ ಆತು ಗೊತ್ತಾ ಒಂದಿಜ್ಜ ಅಂಚ ಓರಿಯೋ ಕೇಕ್ ಮಂತನ ಪೂರ ಇಂಚ ಚಪ್ಪಟೆ ಅವನಿತ್ತಂಡು ಐದು ಬೊಕ್ಕ ದಾದನ ಒಂಥರ ಇಂಟ ಸ್ಟಾರ್ಟ್ ಅಣ್ಣ ಐದು ಬೊಕ್ಕ ಎನ್ನ ಫ್ರೆಂಡ್ ಒಟ್ಟಿಲ್ಲ ಅಲ್ಲಿ ಮೊಬೈಲ್ ಒಂಜಿ ಸ್ಟೇಟಸ್ ಪಾಡ್ನಲ್ಲಿ ಕೇಕ್ ಮಂತಿದ್ದೀನಿ ಅಂಚ ನಳ್ಳಕ್ಕೆ ಎಂಚ ಮಂತ ಕ್ಲಾಸ್ದಲ್ಲ ಪೋತಿಜ್ಜತ ಐಕ್ ಪಂಡಲ ಇಂಚ ಮಂತೆ ನಾನು ಅಂಚ ಇಂಕ್ಲ ಒಂಜಿ ಇಂಟ್ರೆಸ್ಟ್ ಬತ್ತಂಡು ತುಕ್ಕ ಯಾನ್ಲ ಟ್ರೈ ಮಲ್ಪುಗ ಅಂಚ ಕ್ಲಾಸ್ ಪೋತಿಜಿ ಇಲ್ಲಡೆ ಮೊಬೈಲ್ ಪೂರ ತೂದು ಟ್ರೈ ಮಲ್ತೆ ಒಂಜಿ 2-3 ಸರ್ತಿ ಮಂತದ ನಮ್ಮ ನೇಬರ್ಸ್ ಪೂರ ಟೇಸ್ಟ್ ಏರೆ ಕೊರಿಯ ತೂಲೆ ಮಂತಿದ್ದೀನಿ ನಾನು ಅಂಚ ಎನ್ನ ಮುಲ್ಪ ನೇಬರ್ ಚಿರಶ್ರೀ ಬೊಕ ಹೇಮಂತ್ ನುಲ್ಲೇರು ಅಕ್ಕಲು ಅರ್ನ ಜೋಕುಲ್ನ ಬರ್ಡೇಗ್ ಅಕ್ಕಲ್ನ ಬರ್ಡೇ ಪೂರ ಆರ್ಡರ್ ಮನ್ಪರ ಸ್ಟಾರ್ಟ್ ಮಾಡ್ತೀರಿ ಏನಕ್ಕೆ ಪಂಡೆ ಆರ್ಡರ್ ಮನ್ಪರ ಆತ ನಮ್ಮ ಮಂದಿ ಇಜ್ಜತೆ ಇಂಚನೆ ಮಂತ್ ಕೊರ್ಪ ಅಂಚ ಮಂತ್ ಕೊರಿಯ ಡಿಸೈನ್ ಐಕ್ ಓರಿ ಒಂದು ಇಂಚಿನ ಕಿಂಡರ್ ಜಾಯ್ ಐತ ಪೂರ ದೀದು ಮಂತ್ ಕೊರಿ ಹಿಂಗ ಆತಪ್ಪಗ ಡಿಸೈನ್ ದ ಪೂರ ಐಡಿಯಾ ಇಜ್ಜಿ ಅಂಡ್ ರಿವ್ಯೂ ಮಸ್ತ್ ಎಡ್ಡೆ ಬರೋಂದಿತ್ತಂಡ ಅರ್ನ ಫ್ಯಾಮಿಲಿ ದಕ್ಲ ಬತ್ತಿನಕ್ಲ ಪನೊಂತೇರ್ ಮಸ್ತ್ ಶೋಕ್ ಆತನ್ ಕೇಕ್ ಅವು ಅಕ್ಕಲ್ ಫಸ್ಟ್ ಇಂಕ್ ಆರ್ಡರ್ ಲಕ್ಕ ಕೊರ್ನ ಇಡ್ದ ಇಂಕ್ ನನ್ನಲ್ಲ ಮನ್ಪುಗ ಪಂಡ ಯಾನಪ್ಪಗ ಬಾಕ್ಸ್ ಮಂತ್ ಕೊರೊಂದಿಜ್ಜ ಬಾವಡೆ ಮುಚ್ಚಿದ ಕೊರೊಂದಿತ್ತೆ ಕೇಕ್ ಅವೊಂಥರ ಪಂಡ ಅಕ್ಕ ಪನೊಂತೇರ್ ಮಲ್ಲೆಜ್ಜಿ ಇಂಕ ಐತ ಐಡಿಯಲ್ ಇಜ್ಜಿ ಬಾಕ್ಸ್ ಹೋಲ್ ತಿಕ್ಕೊಂಡು ಐತ ಕೇಕ್ ದ ಬೇಸ್ ತಿಕ್ಕೊಂಡ ಕುಡ್ಲಡ್ ಉಂಡ ಇಜ್ಜ ದಾಲ ಐಡಿಯಾ ಇಜ್ಜ ಅಂಚ ಬಾವಡೆನ್ ಮುಚ್ಚಿದ ಕೊರೊಂದಿತ್ತ ಆಯ್ತು ಬೊಕ್ಕ ಮಂತ್ ತೂನ್ ಇಂಕ್ ಬೊಕ್ಕೊಂಜಿ ಓಲ್ ತಿಕ್ಕೊಂಡು ತೂಕ ಕುಡ್ಲಾಡ ಅಂದಕ್ಕೆ ನನಗ ಬೊಕ್ಕ ಇಂಕ್ ಬಂದಡ್ದಲ್ ಪಪ್ರ ಐತ ಐಟಮ್ಸ್ ತಿಕ್ಕೊಂಡು ಒಂಚ ಗೊತ್ತಾಣ ಅಂಚ ಇಲ್ಲಾಗ ಕಂತದ ಒಂಜೊಂಜಿ ಐಟಮ್ ಫಸ್ಟ್ ಇಂಕ್ ಮೇರ್ ನೆರ್ರೆ ಸ್ಟಾರ್ಟ್ ಮಾಡ್ತೀವಿ ಫಸ್ಟ್ 3000 ಬಜೆಟ್ ಇಡ್ಯಾನ ನಮ್ಮ ಟೇಬಲ್ ಟರ್ನ್ ಟೇಬಲ್ ಐತ ಎಕ್ವಿಪ್ಮೆಂಟ್ಸ್ ಸ್ಟಾರ್ಟಿಂಗ್ ಬೇಸಿಕ್ ಬೋರ್ಡ್ ಆ ಪೂರ ಕಂತೆ ಬೊಕ್ಕ ಕೇಕ್ ಡಿಸೈನ್ ಬೋರ್ಡ್ ಅಪಿನ ಐಟಮ್ಸ್ ಅಂತ ಕಂತೆ ಅಂಚ ಇಲ್ಲಾಗ ಬತ್ತೀನಿ ಬೇರೆ ನಕ್ಕನಕ್ಲ ವಿಡಿಯೋ ಕಾಲ್ ಬದಿತ್ತ ಅಂಚ ಏನ್ ಶೇರ್ ಮಾಡ್ತೆ ಇಂಚ ಕಂದೆ ಆತ ನಮ್ ಬೇರೆ ಪಂದ್ ನೆರ ಸ್ಟಾರ್ಟ್ ಮಾಡ್ತೀರ ಮೂರ್ ಪೊಕ್ಕಡೆ ಕಾಸು ವೇಸ್ಟ್ ಮಾಡ್ಪುನು ನಾವು ಮೂಲೆ ಎಡುಪುನು ಅಂಚ ಇಂಚ ಹೊಂಡೀರ್ ಅಂಡ ಯಾನ್ ಪಂಡೆ ದಾಯ ಮನ್ಪರ ಬಲ್ಲಿ ತೂಕ ದಾದ ಅಂಚ ಮಂತದ ಮುಲ್ಪ ನೇಬರ್ಸೆ ಆರ್ಡರ್ ಕೊರ ಸ್ಟಾರ್ಟ್ ಮಾಡ್ತೀರ ರಿವ್ಯೂ ಎಂಕೆ ಶಾಕ್ ಆವಂದಿತ್ತಂಡು ಮಸ್ತ್ ಎಡ್ಡೆ ಬರ್ಪುಂಡು ಕೇಕ್ ತಿಂದಂಡ ನಿನ್ನ ಕೇಕ್ ತಿಂದಂಡ ಪಿರ ಶಾಪ್ ಆರ್ಡರ್ ಮನ್ಪುಗ ಮನಸ್ ಬರ್ಪುಜಿ ಅವೇ ತಿನ್ಕನ್ನ ಒಂದುಂಡು ಅಂಚದ ಮಂತೆ ಜಾಸ್ತಿ ಇಂಪ್ರೂವ್ಮೆಂಟ್ಸ್ ಮಂತೊಂದು ಪೋಯೆ ತೋಂದಿತ್ತೆ ಮೊಬೈಲ್ ಡೇ ಓ ಪೂರ ಫ್ಲೇವರ್ ಮನ್ಪೊಲಿ ದಾದ ಅನ್ಪುರ ಅಂಚ ಐಟ್ ಇಂಪ್ರೂವ್ಮೆಂಟ್ಸ್ ಆಂಡ್ ಐ ಬೊಕ್ಕ ಬಂಟರ್ ಸಂಘದ ಎಂಕೊಂಜಿ ಪಂಡಿರ್ ಚಂದಕ್ಕ ಅಂದುಲ್ಲೇರ್ ಆರ್ ಪಂಡಿರ್ ಬಂಟರ್ ಸಂಘಲ ಜಾಯಿನ್ ಆಲ ನಿಕ್ ನನ್ನ ಪ್ರಮೋಷನ್ಸ್ ತಿಕ್ಕೊಂಡತ ಅಂಚ ಬಂಟರ್ ಸಂಘ ಜಾಯಿನ್ ಆದ್ ಮಸ್ತ್ ಗುರ್ತಾದ್ ಅಕ್ಕಲ್ ಪೂರ ಆರ್ಡರ್ ಕೊರ್ರೆ ಸ್ಟಾರ್ಟ್ ಮಾಡ್ತೀರಿ ಇನ್ನು ಪ್ಯಾಂಪ್ಲೆಟ್ಸ್ ಅಲ್ಪ ಏನ್ ಫಸ್ಟ್ ಸ್ಟಾರ್ಟ್ ಮಾಡ್ತಾರೆ ಪ್ಯಾಂಪ್ಲೆಟ್ಸ್ ಕೊರ್ರೆ ಅಂಚ ಪ್ಯಾಂಪ್ಲೆಟ್ಸ್ ಕೊರ್ದು ಬೊಕ್ಕ ಒಂದೊಂದು ಸ್ಟಾರ್ಟ್ ಆದ್ ಅಕ್ಕಲ್ ಪಂಡದ
ಆರ್ಡರ್ ಮಸ್ತ್ ಐಟ್ ಬೊಕ್ಕಲೆ ಇಂಕ್ ಲತಕ್ಕಂದುಲ್ಲೇರ್ ಕಿನ್ನಿ ಕೊಡಿದಾರ್ ಆರ್ ಕಿನ್ನಿ ಕೊಳ್ದ ಪೆಟ್ರೋಲ್ ಪಂಪ್ ದಾರ್ನ ವೈಫ್ ಅಂಚ ಆರ್ ಮಸ್ತ್ ಪನೊಂದಿತ್ತೇರ್ ಈ ಮಸ್ತ್ ಇಂಪ್ರೂವ್ ಅಪ್ಪ ನಾನಲ್ಲ ಮಸ್ತ್ ಎಡ್ಡೆಡ್ ಮಂತೊಂದುಲ್ಲ ಪಂಡ ಡಿಫ್ರೆಂಟ್ ಉಪ್ಪು ನಿನ್ನ ಅಂಚ ಪಂಡೇರ್ ಈ ನನಾತ್ ದಾದನ್ಲ ಟ್ರೈ ಮಲ್ಪು ಎಡ್ಡೆ ಪೈ ಅಂಚ ಆ ಟೈಮ್ಗ ನಾಗ ತಿರಮಿಸುದ ಬತ್ತನ್ ತಿರಮಿಸುದ ಬಂದಾಗ ತೂ ಒಂದಿತ್ತೆ ಯಾನ್ ಒರ ಟ್ರೈ ಮಲ್ತೆ ಎಂಕ್ ಊಲ ಯಾನ್ ಊಲ ಮನ್ಪುಡ್ಡ ಫಸ್ಟ್ ಟ್ರೈ ಮಲ್ಪುಡು ಟ್ರೈ ಮಲ್ತದೆ ಏನ್ ಟೇಸ್ಟ್ ಡೇ ದಾದ ಪೂರ ಪಾಡ್ವೇರು ಅವಂಜಿ ದಾದ ನಿಂಗೆ ಗೊತ್ತಿಜೆ ಟೇಸ್ಟ್ ಡೇ ಎಂಕ್ ಏನ ನಾಡ್ದು ಪತ್ರಿ ಮನ್ಪು ಅಂಚ ಅವ್ರು ಇಲ್ಲಡ್ ಮಂತೆ ಸ್ಟಾಪ್ ಮನ್ಪು ಈ ಪೋನ್ ಅಪಂಡ ನಮ್ಮ ಕವನಕ್ಕನ ಜರ್ನಿ ಕೇಕಿದ ಉಲ್ಪ ಸ್ಟಾರ್ಟ್ ಆಯ್ನಿ ಬಂದಾಗ ಪ್ರೆಗ್ನೆನ್ಸಿ ಕ್ರೇವಿಂಗ್ಸ್ ಸ್ಟಾರ್ಟ್ ಆಯ್ನ ಜರ್ನಿ ಇತ್ತೆ ಒಂಜಿ ಪಾಪ್ಯುಲರ್ ಬೇಕರ್ ಅದು ಉಲ್ಲೇರಾರು ಮಸ್ತ್ ಖುಷಿ ಆಯ್ತು ಪಂಡ ರ್ಯಾಂಡಮ್ ಅದು ಸ್ಟಾರ್ಟ್ ಆಯ್ನ ಒಂದ್ ಜರ್ನಿ ಇನ್ನು ತಿಕ್ತಾರ ಎದಗಾಣ್ಲಿ ಇನ್ನ ದುಂಬು ಕಾಲೇಜ್ ಟೈಮ್ ಹೊಡ್ ಮಾತ ಏನು ಐಡಿಯಾ ನಿಜಾಣ ಎಂಕ್ ಪಂಡ ಎನ್ನ ರೂಟ್ ಬೇತೆ ಇತ್ತಂದಪ್ಪಾಗ ಯಾನ ಕೇಕ್ಸ್ ಬರ್ಪಂದ್ ಎನ್ನದ ಇಜ್ಜಾನ್ ಬೇಕರ್ ಅದು ಎಂಕೆ ಶಾಕಿಂಗ್ ಅದೇ ಓಕೆ ಐತೆ ನಮ್ಮ ಎಂಜ ಪಾಯಸ ಪಾಯಸ ಕೊದ್ದಿ ಒಂದು ಬರ್ತಂಡೆ ನೆಕ್ ನನ್ನ ಇದು ಡ್ರೈ ಫ್ರೂಟ್ಸ್ ಪೌಡರ್ ಮಂತಿತ್ತಂಡೆ ನೆಕ್ ಮಿಲ್ಕ್ ಪೌಡರ್ ಬೊಕ್ಕ ಡ್ರೈ ಫ್ರೂಟ್ಸ್ ಪೂರ ಪಾಡ್ದು ಏಲಕ್ಕಿ ಪೂರ ಪಾಡ್ದು ರೆಡಿ ಮಂತಿದ್ದೆ ಇಲ್ಲ ಮಂತ್ಕೊಂಡು ಏನ್ ಪಾಡೊಂದುಲ್ಲ ಓಕೆ ನೆಟ್ ಒಂತೆ ಶುಗರ್ ಉಪ್ಪುಂಡು ಬೊಕ್ಕ ಏತ್ ಬೋಡ್ತುದು ನೆಕ್ ಜಾಸ್ತಿ ಪಾಡ್ನ ಬೊರ್ಚಿ ಮೀಡಿಯಂ ಸ್ವೀಟ್ ಮನ್ಪುಗ ದಾಯ್ ಪಂಡ ಇತ್ತೆ ಅವು ಆಪಲ್ ದ ಮನ್ಪೋದೆ ಐಕ್ಲ ಪಾಡ್ರೆ ಉಪ್ಪುಂಡು ಓಕೆ ಒಂದು ಶುಗರ್ ಪೌಡರ್ ಇದೆ ಬಂತಿತ್ತು ಇಂದು ಇಲ್ಲಡೆ ಮಂತ್ ಪಂಡ ಇಂಕ ಕೇಕ್ ಬೋಡ ಪುಣತೆ ಅಂಚದ ಮಂತಿದುಪ್ಪ ಕೇಸರ್ ಪಾಡೊಂದುಲ್ಲ ಒಂದು ಆಪ್ಷನಲ್ ಇತ್ತಿಂದ ಪಾಡೋಲಿ ಇಜಿಂದ ಸ್ಕಿಪ್ ಲ ಮನ್ಪೋಲಿ ಓಕೆ ನಂಚ್ ಪಾಡಿ ನಾನು ಒಂಚೂರು ಎಡ್ಡೆ ಕೊದ್ದಿ ಆಡೊಂದು ಓಕೆ ಒಂದು ಇತ್ತೆ ಕೊದ್ದಿಂಡು ನೀನು ನಾನು ಆಫ್ ಮಂತ್ದ ಚೌಲಿ ಅರೆದಿಕ್ಕ ಒಂದು ಬೆಚ್ಚೊಪ್ಪರ ಬಲ್ಲಿ ದಾಯ್ ಪಂಡ ಆಪಲ್ ಪುಳಿಪ್ಪುಂಡು ಅಂಚಾದ ಒಂದು ಚೌಲಿ ಮಂತದ ಬೊಕ್ಕನೆಕ್ ನಮ್ಮ ನನ್ನ ಮನ್ಪರಂಡು ತೂಪವೆ ನೆಕ್ಸ್ಟ್ ನೇನು ನಮ್ಮ ಫ್ಯಾಂದಡಿಕ್ ದಿಕ್ಕ ಓಕೆ ಇತ್ತೆ ನನ್ನ ಆಪಲ್ ನೇನು ವಾಶ್ ಮಂತದೆ ತೊನ್ಗ ನೇನು ವಾಶ್ ಮಂತದ ಶೋಕು ಪೆರಿಸೋಡು ಬೊಕ್ಕ ತೂಪವೆ ನೆತ್ತ ಇತ್ತೆ ಚೋಲಿ ಪುರ ದೆತ್ತು ದಾಂಡ್ ನೇನು ನನ್ನ ನಮ್ಮ ನೆಟ್ ಪೆರಿಸೋಡು ಪೆರಿಸ್ಗ ಇಂದು ಆಕ್ಚುಲಿ ಇಂದು ಫ್ರೈ ಪೂರ ಆದನಾಗ 1 kg ಇತ್ತಿನಲ್ಲ ಅರ್ಧ kg ದ ತಾಪುಂಡು ನಿಕಲ್ ತೂಲೆ ನಿಕಲ್ ಏತ್ ಜನ ಉಲ್ಲರ್ ಅಂಚ ಡಿಪೆಂಡ್ ಮನ್ಪೋಡ್ ಹಾಕೊಂಡು ಈ ಪಾರ್ಟ್ನ ಬುಡೋಡು ಇಂದು ಬೊರ್ಚಿ ನಮಕ್ ನಮ್ಮ ಇತ್ತೆ ನೀನು ಪೆರೆಸ್ ದಾಂಡ್ ನೇನು ನನ್ನ ಫ್ರೈ ಮಲ್ಪೋಡು ಮೊದಲೊಂಜಿ ಪ್ಯಾನ್ ದಿತ್ತೆ ಫ್ರೈ ಮನ್ಪುನಾಗ ಫಸ್ಟ್ ದಾಲ ಪಾಡ್ರೆ ಇಜ್ಜಿ ಗೀ ಪೂರ ದಾಲ ಪಾಡ್ರೆ ಬಲ್ಲಿ ಡೈರೆಕ್ಟ್ ಫ್ರೈ ಮಲ್ಪುಗ ದೇಪಣ್ಣ ನೆಟ್ ನೀರು ಉಪ್ಪುಂಡು ಮಸ್ತ್ ಅವು ಫುಲ್ ಡ್ರೈ ಆವೋಡು ಫಸ್ಟ್ಗ 5 ಬೊಕ್ಕ ಗೀ ಪಾಡ್ಗ ಓಕೆ ನಮ್ಮ ಐತೆ ಆಪಲ್ ಫ್ರೈ ಮನ್ಪರುಂಡು ಐಕೊಂಚೂರು ಪೊರ್ತು ತಾಗುಂಡುಗೆ ಅತ್ಮಿಟ್ಟು ನಮ್ಮ ಕೂಡ ಮೇರ್ನ ಜರ್ನಿ ದಡೆ ಬರ್ಕ ಕೇಕ್ ದ ಬಗ್ಗೆ ಕೇಂದಾಂಡು ಪ್ರೆಗ್ನೆನ್ಸಿ ಜರ್ನಿ ಸ್ಟಾರ್ಟ್ ಆಯ್ನಿ ಬಂದ್ಪಂಡಾರು ಇತ್ತೆ ಸದ್ಯಗಿರ್ ಫೇಮಸ್ ಉಪ್ಪು ಮೇಯ್ನ್ ಆದ್ ನಮ್ಮ ಇಡೀ ಕುಡ್ಲಾದುಪ್ಪು ಕಾರ್ಕಳಾದುಪ್ಪು ಬೆದ್ರಾದುಪ್ಪು ಮೇಯ್ನ್ ಇದಾಯ ಬಂಡಾಗ ತಿರಮಿಸುಗು ತಿರಮಿಸು ಮನ್ಪೋಡ್ ಪಂದಿರಿಗೆ ಎಂಚ ಸ್ಟಾರ್ಟ್ ಆಯ್ನಿ ಎಂಚ ಥಾಟ್ ಬತ್ತೀನಿ ಎಂಚ ಆಕ್ಚುಲಿ ತಿರಮಿಸುದ ಯಾನ ವಿಡಿಯೋ ತಗೊಂಡಿತ್ತೆ ಅಂಚ ಒಂಜಿ ದಿನ ಟ್ರೈ ಮಲ್ಪೋಡ್ ಪಂದ್ ಒಂಜಿ ಆರ್ಡರ್ ಕೊಡ್ ದೆತ್ತೊಂಡೆ ದೆತ್ತೊಂದು ಟೇಸ್ಟ್ ಮಂತ್ ತೂನಾಗ ಇಂಕ ದಾದನ ಫ್ಲೇವರ್ ಡೇ ಒಂಜಿ ಟ್ರೈ ಮನ್ಪುನ ಒಂಜಿ ದಾದನ ಒಂಜಿ ವರನದಾದ ಗೊತ್ತಿಜ್ಜಿ ಮನ್ಪುಗ ಪಂದ್ ಅಂಚ ಐನ್ ಸ್ಟಾರ್ಟ್ ಮಂತೀನಿ ಫಸ್ಟ್ ನಮ್ಮಲ್ಲ ಇಲ್ಲ ಟ್ರೈ ಮಲ್ತದ ಇಲ್ಲ ಮಂತ್ ಹಸ್ಬೆಂಡ್ ಅಕ್ಲೆ ಕುರಿಯೆ ಅಂಚ ಅಕ್ಲೆ ಇಷ್ಟ ಅಂಡ್ ಪಂಡೇರು ಅಂಚ ಐಡ್ ಬೊಕ್ಕ ಸ್ಟಾರ್ಟ್ ಮಂತೊಂದು ಪೋಯೆ ಅನ್ಸತ್ತೆ ಓಕೆ ಇವನ್ ಯಾಲ ಟ್ರೈ ಮಂದ ಮೇರ್ನ ತಿರಮಿಸು ಎಂಕಂತೂ ಫೇವ್ರೇಟ್ ಎಂಕ್ ಕೆಲವರ ಮನಿ ಪಂದ ಕುದೊಂದು ಉಪ್ಪುನಾಗ ಬೇಗ ಆಸೆ ಆಪುಂಡು ತಿರಮಿಸು ತಿಂತುಲಿಲ್ಲ ಕೊಲಪುನ ಒಲ್ಪುಲ ರಾಕ ಬಂದಂದು ಸೊ ಎಸ್ ಅಂಚನೆ ತಿರಮಿಸದ ಬಗ್ಗೆ ನಮಗ್ ಗೊತ್ತಾಂಡ ಆ ತಿರಮಿಸದ ಒಟ್ಟಿಗೆ ಕೆಲವೊಂಜಾತ್ ಎಕ್ಸ್ಪೆರಿಮೆಂಟ್ ಮಂತೊಂದು ಉಪ್ಪುವೆರ್ ಜಾರ್ ಕೇಕ್ ಆದುಪ್ಪಡ್ ಐಬೊಕ ಮ್ಯಾಂಗೋ ಟ್ರೆಸ್ಲೆಚಸ್ ಆದುಪ್ಪಡ್ ಅತ್ತಂಡ ಬೆರೀಸ್ ದ ಬಗ್ಗೆ ಆದುಪ್ಪಡ್ ಸ್ಟ್ರಾಬೆರಿ ಆದುಪ್ಪಡ್ ಚಾಕ್ಲೇಟ್ ಆದುಪ್ಪಡ್ ವೆರೈಟೀಸ್ ಫ್ಲೇವರ್ಸ್ ಉಂದು ಎಂಚ ಇಂದು ಆಕ್ಚುಲಿ ನಾನು ಇಲ್ಲಡ ಆಲ್ರೆಡಿ ಮಂತೊಂದು ಉಪ್ಪೆ
ಪಂಡ ನಮ್ಮ ರೆಗ್ಯುಲರ್ ಕ್ಲೈಂಟ್ ನಕ್ಲು ಉಪ್ಪೇರು Okay. ಅಕ್ಲೆಗೆ ನಮ್ಮ ಮೆನುಟು ಅವು ಪೂರ ಆಡ್ ಮಂದೆ ಆಲ್ರೆಡಿ ಅಂಚ ಅಕ್ಲೆ ಮಂತ್ ಕೊರ್ಪೈತೆ ಅಂಚ ಅದು ದಾಯ್ ನಮ್ಮ ಸ್ಟಾಲ್ ಇಡ್ಲ ಟ್ರೈ ಮಲ್ಪರೆ ಬಲ್ಲಿ Okay. ದಾಯ್ ಖಾಲಿ ತಿರಮಿಸು ನಮ್ಮ ಕೋರೋಡು ಪಂದ್ ಹ್ಮ್. ಐತೊಟ್ಟು ಡಿಫ್ರೆಂಟ್ ಲೊಪ್ಪುನ್ ಪಂದ್ ಅಂಚ ಸ್ಟಾರ್ಟ್ ಮಾಡ್ತೀರಿ. ಓಕೆ, ಇರ್ತ ಪಂಡರ್ ನಮ್ಮ ತುಯ್ಯನ್ ಮೊಬೈಲ್ ತುಯ್ಯ ಒಂಚ ಆರ್ಡರ್ ಮಂತ್ ತಿಂಡ ಇಂಕ್ ಇಷ್ಟ ಟೇಸ್ಟ್ ಡೇ ಒಂಜಿ ಗೊತ್ತಾಂಡ್ ಮನ್ಪುಗ ಪಂದಂದ್ ಅವು ಓಕೆ. ಆಂಡ ಸ್ಟಾಲ್ ಪಾಡ್ಗ ಅಂದ್ ಐಡಿಯಾ ಒಲ್ತು ಬತ್ತೀನಿ. ಆಕ್ಚುಲಿ ಏನ ಕಿನ್ನಿಗೊಳ್ಳಿಡ್ ಪಾಡ್ಗಂದ್ ಎನ್ನೆ ಕಿನ್ನಿಗೊಳ್ಳಿಡ್ ಅವ್ಲು ಬೋರ್ಡೆ ಪಾಡ್ದೇರು ಮೂಲ್ ರೋಡ್ ಸೈಡ್ ವ್ಯಾಪಾರ ಮಲ್ಪರ ಇಜ್ಜೆ ಓಕೆ. ಐಕ್ ಕೇನ್ ಎರಡನ್ ಪಂದ್ ಒರಿಯೊರಡ ಕೇನೊಂದ್ ಬತ್ತೆ ಲಾಸ್ಟ್ ಅಧ್ಯಕ್ಷ ಅರೆಗೆ ಫೋನ್ ಮಂತೆ ಐಕಾರ್ ಪಂಡೇರ್ ಇಜ್ಜಿ ಮೇಡಮ್ ಕಿನ್ನಿಗೊಳ್ಳಿಡ್ ಎಲ್ಲ ಹುಡಿಜ್ಜಿ ಪಂಡ ಇರೆಗ್ ಒಂಜಿ ಚಾನ್ಸ್ ಕೊರುಂಡ ಮಾತಿರೆಗ್ಲ ಕೊರೋಡ ಹಾಪೋಡು ಅಂಚ ಯಾನ್ ಹಿಂಗೆ ವೀಕ್ 2 times ಸ್ವಲ್ಪ ಪೋ ಸೇಲ್ ಮನ್ಪುಗ ಎಂಕ ಆತ ಐಡಿಯಾ ಇಜ್ಜನ್ ಪಿದೇ ಪೋಂಡ ಎಡ್ಡೆಂದು ಹಾಪೋಣ ಅಂಚ ಯಾನು ಪಿದೇ ಪಾಡ್ರೆ ಸ್ಟಾರ್ಟ್ ಮಾಡ್ತೀನಿ. ಅದೇ ಓಕೆ. ನಮ್ಮ ದುಂಬು ಖಾಲಿ ಸ್ಯಾಟರ್ಡೆ ಬೊಕ್ಕ ಸಂಡೇ ಇತ್ತಂಡೆ ಇತ್ತ ವೀಕ್ ಡೇಸ್ ಟ್ರೈ ಮಂತೊಂದು ಉಲ್ಲೇರು ಜನಕ್ಲು ಮಾತ ಕಮೆಂಟ್ ಪಾಡುದಿಲ್ಲ ಅಡೆ ಬಲೆ ಇಡೆಗ್ ಬಲೆ ಪಂದೆಂದು ಐತ ಇತ್ತ ನಮ್ಮ ಐತೆ ನಾವು ಪಾಸಿಟಿವ್ ಅದು ಪೋಂದುಲ್ಲ ಬಂದ್ ಪನ್ನಗ ಒಂಜಿ ನೆಗೆಟಿವ್ ಉಪ್ಪುಂಡು ಮುರ ನೀರೊಂಜಿ ರೀಲ್ ಪಾಡ್ದಿರ್ತಾರೆ ಇನ್ನ ನೆಕ್ FSSAI ಅದೇ ಉಂಡತ್ತೆ ಆಯ್ತಾ ಸರ್ಟಿಫಿಕೇಟ್ ಉಂಡ ಪಂದಂದ್ ಐತ ಬಗ್ಗೆ ಪನ್ಪುಂಡ ಪಂಡ ಜನಕ್ಕೆಲ್ಲ ಎಡ್ಡೆ ಮಂತ್ರಲ್ಲ ಪನ್ಪೇರು ಹಾಳು ಮಂತ್ರಲ್ಲ ಪನ್ಪೇರು ಸೊ ಐತ ಬಗ್ಗೆ ಪನ್ಪುಂಡ ದಾದ ಪನ್ಪಾರ್ ದಾದ ಪಂಡ ಅಕ್ಕಲ್ ಕೇನ್ ರಾಂಗ್ ಒರ ನಮಕ್ ತೂನಾಗ ಬೇಜಾರ್ ಹಾಕೊಂಡು ದಾ ಇಂಚ ಕಮೆಂಟ್ ಮಂತೊಂದುಲ್ಲೇರು ಪಂಡ ನಮ್ಮ ಮಾತಿಗೆ ಮಂತೊಂದು ಪೋಂದುಪ್ಪು ಆಂಡ ಬೊಕ್ಕ ಅಂಡ್ ಓಕೆ ಅಕ್ಲಿ ಕೇನ್ ಕರೆಕ್ಟ್ ದಾ ಪಂಡ ಇತ್ತೆ ಅಲ್ಪ ಅಲ್ಪ ಮಂತೊಂದುಲ್ಲೇರು ಇತ್ತೆ ಅಕ್ಕಲ್ ಒಂಚ ಮನ್ಪೇರು ನಮಕ್ ಗೊತ್ತಿಲ್ಲ ಇತ್ತೆ ಅಕ್ಕಲ್ ಪಂಡ ಅಕ್ಕಲ್ನ ದಾಲ ಬ್ಯಾಡ್ ಇತ್ತಂಡ ಮಾತಿರ್ಗ್ಲ ಬರ್ಪುಂಡವು ಮಾತಿರ್ಲ ಅಂಚೆನೆ ಮನ್ಪೇರು ತೋಜೋಡು ಅಂಚ ಅಕ್ಕಲ್ ಕೇನ್ನ ಕರೆಕ್ಟ್ ಐಕ್ ನಮ್ಮ ಒಂಜಿ ರೆಸ್ಪಾನ್ಸ್ ಕೊರ್ನಿ ನಮ್ಮ ಪಂಡ ನಮ್ಮಡ ಸರ್ಟಿಫಿಕೇಟ್ ಉಂಡು ನಮ್ಮ ನೀಟ್ ಅದು ಮಂತೊಂದುಲ್ಲ ಅಂಚ ಒಂಜಿ ಕ್ಲಾರಿಟಿ ಕೊರಿಯೆ. ಓಕೆ, ಇದು ಫಸ್ಟ್ ಟೈಮ್ ಸ್ಟಾಲ್ ಪಾಡ್ನಿ ಕಿನ್ನಿಗೋಳಿ ಸೈಡ್ ದಾದನ ಪಂದ್ ಪಂಡಾರು ಅತ್ತೆ ಕಾರ್ನಾಡ್ ಸೈಡ್ ದಾನ. ಓಕೆ, ಫಸ್ಟ್ ಟೈಮ್ ಪಾಡ್ನಾಗ ಎಂಚಿತ್ತ ರೆಸ್ಪಾನ್ಸ್ ಎಂಚಿತ್ತಂಡ್ ಫಸ್ಟ್ ದಿನ ಕಾರ್ನಾಡ್ ಒಂಜಿ 25 ಪೀಸ್ ಪತ್ತೊಂದು ಪೋಯೆ. ಓಕೆ, ಪತ್ತೊಂದು ಪೋದು ಉಂತ್ಯ ಬೋರ್ಡ್ ಪೂರ ಪಾರ್ದು ಉಂತ್ಯ ಎನ್ನ ಆಕ್ಚುಲಿ ಎನ್ನ ನಾರ್ಮಲ್ ಕೇಕ್ ದೆ ತೊನ್ನಕ್ಕಲ್ಲ ಪೋಯೇರು ಅಕ್ಲಿಗೆ ದಾಯ ಉಂತುದೆಂದು ಗೊತ್ತಾದಿಜಿ ಅಕ್ಲಿ ನೀರೇನ್ ಕೇಕ್ ಡೆಲಿವರಿ ಕೊರ್ರೆ ಉಂತುದೆ ಅಂದ್ ಅಂಚ ಬೊಕ್ಕ ಪಂಡೇರು ಅಕ್ಕ ಇಂಕ್ಲು ಬೊಕ್ಕ ತೂಯಿ ನೀರ್ನ ಇಂಕ್ ಗೊತ್ತಾದಿಜ್ಜ ಅಂಚ ಆನಿ ಉಂತುದ ಪೂರೆಲ್ಲ ತೂವನ್ ಪೋಪೇರು ಬತ್ತ ದಾದಂದಿಲ್ಲ ಕೇನೊಂದಿಜ್ಜ ಬೇಜಾರಾಂಡ್ ಐದು ಬೊಕ್ಕ ಒಂಜಿ ಕಸ್ಟಮರ್ ಬತ್ತೇರು ಅವ್ರು ಜಸ್ಟ್ ಪೋನ್ ಕಾರ್ಗ್ ಕುಲ್ಲರೆ ಪೋನಾಗ ಇಂಕ್ಲು ಉಂತುದ ದಾಯಿಗೆ ತೂಕ ಅನ್ಪಂದ್ ಕೇಂದ್ರ ಬತ್ತಿನಿಗೆ ಅಂಚಾರ್ ಪಂಡೇರ್ ದಾದೆಂದು ಪಂಡ ಇಂಚ ಡೆಸರ್ಟ್ ಸರ್ ಐ ಕೊಂಜಿ ಕೊರ್ಲೆ ಇರು ಉಂತುದರತೆ ಐ ಕೊಂಜಿ ಟೇಸ್ಟ್ ಮಲ್ಪುಗ ಎಡ್ಡೆ ಅವಾರ್ಡ್ ಪೂರ ಪಂದ ಆಶೀರ್ವಾದ ಮಂತದ ಒಂಜಿ ತೊಂದು ಪೋಯರು ಆನೆ ಬಯ್ಯ ಲಾಸ್ಟ್ ಮುಟ್ಟಲ ಉಂತ್ಯ ಒಂಜಿಲ ಕ್ಲೈಂಟ್ ಇದ್ದಿ ಖಾಲಿ ಒಂಜಿ ಪೀಸ್ ಪೋತೀನಿ ಮಸ್ತ್ ಬೇಜಾರಾಂಡ್ ಮಾತ್ರ ಎಂಕ್ ಎನ್ನ ಕೇಕ್ ದ ಕಸ್ಟಮರ್ ನಕ್ಲೆ ನಾನು ಕೈ ಬುಡ್ಜೇರು ಮಾತ್ರ. ಓಕೆ, ಆನೆ ಸ್ಟೇಟಸ್ ಪಾದಿತ್ತರತೆ ಇಸಿಯಾಲ ತೂದಿತ್ತೆ ನಮ್ಮಿಲ್ ಕೈತಲಿ ಪುನ ಯಾನೆ ಮಾತಕೊಂತು ಗೈಸ್ ನಮ್ಮಿಲ್ ಕೈತಲಿ ನಮ್ಮಿಲ್ ಮಸ್ತ್ ದೂರ ಯಾನು ಕುತ್ತಾರೆ ಮೇರ್ತಿ ಬರ್ ಬಟ್ ಓಕೆ ಒಂಜಿ ಫಸ್ಟ್ ಬಂದ ಪನಗ ಅವು ಸಹಜ ಜನಕ್ಕಿಲ್ಲ ನಮ್ಮನ್ನ ರೆಕಗ್ನೈಸ್ ಮಾಡ್ತಿದ್ರು ಮಾತ ಫೀಲ್ ಇಡ್ಲ ಕಾಮನ್ ಉಪ್ಕೊಂಡು ಇತ್ತ ಸದ್ಯದ ಮಟ್ಟಿಗೆ ತೂಪುಂಡ ಮಾತೆಲ್ಲ ರೆಕಗ್ನೈಸ್ ಮಾಡ್ಪೇರಿ ಈ ರೀತಿ ಎಲ್ಲ ಬೀಸ್ ರೋಡ್ಗೆ ಬರಂದುಲ್ಲೇ ಬಂದು ಪನ್ನಗ ಅಲ್ಪ ಎರಡು ಮೂರು ಜನ ರೀಲ್ ಬತ್ತ ಹಾಕೊಂಡು ಎಲ್ಲ ಕವನಕ್ಕ ಬೀಸ್ ರೋಡ್ಗೆ ಬರ್ಪಿರಿಗೆ ಗೈಸ್ ನಿಕ್ಕೆಲ್ಲ ಬಲೆ ಪಂದ ನಾವೇನ್ ಮತ್ತೆ ತುನಗಿರಿಗೆ ಇಂಚ ಫೀಲ್ ಹಾಕೊಂಡು ಮಸ್ತ್ ಖುಷಿ ಹಾಕೊಂಡು ಪಂಡ ಯಾನ್ ಈತ ಎಕ್ಸ್ಪೆಕ್ಟ್ ಮಂತದ ಇಜ್ಜಂಡ್ ಎಂಕ್ ಈತ್ ಮೋಕೆ ಕೊರ್ಪೇರ್ ಪಂದ್ ಪಂಡ ಯಾನಿತ್ತು ಒಂಜಿ ವಿಡಿಯೋ ಪಂಡಲ ಐಕ್ ಎಡ್ಡೆ ಕಮೆಂಟ್ಸ್ ಬರ್ಕೊಂಡು ಇತ್ತ ಒಂಜಿ ರಡ್ ಬ್ಯಾಡ್ ಬತ್ತಂಡಲ ಓಕೆ ಅವು ನಮಕ್ ಪಂಡ ಉಪ್ಪೇರು ದಾದ ಮನ್ಪೆಲ್ಲ ಹಾಕುಜಿ ಮಸ್ತ್ ಸಪೋರ್ಟ್ ಮನ್ಪೇರು ಅಕ್ಕ ಪನ್ಪಿನ ಅವಡು ಅಕ್ಕ ಪನ್ನ ಕೇಂದಾಗನಿ ಒಂಥರ ಖುಷಿ ಹಾಕೊಂಡು ಪೋಯಿ ನಾವೆಲ್ಲ ಜೋಕುಲ್ಲ ಅಂಚೆನೆ ಬೊಕ್ಕ ಮಲ್ಲ ಇಂಚ ಕುಡ್ಲೆ ಏಜ್ ದಕ್ಕಲ್ ಮಸ್ತ್ ಅಕ್ಕಲ್ ಪನ್ಪಿನ ನಮ್ಮ ನಕಲ್ ಪೂರ ಇದನ್ನ ವಿಡಿಯೋ ತುಪ್ಪೇರು ಪಂಡ ಇನ್ಸ್ಟಾಗ್ರಾಮ್ ಉಡತ್ ಇದ ಪಂಡ ಇತ್ತದ ಜನರೇಷನ್ ದಕ್ಲ ಇನ್ಸ್ಟಾಗ್ರಾಮ್ ತುಪ್ಪು ದಕ್ಕಲ್ ಫೇಸ್ಬುಕ್ ಐಟ್ ತುಪ್ಪೇರು ಪೂರ ಪಂದ್ ಅದೇ ಇತ್ತೆ ಓಕೆ ಸ್ಟಾಲ್ ಪಾಡಿಯರ್ ಜನಕ್ಲು ಮತ್ತೆ ನೆಕ್ಸ್ಟ್ ಬರ್ರೆ ಸ್ಟಾರ್ಟ್ ಮಾಡಿರೋ ಎರಡು ಮೂರು ಸ್ಟಾಲ್ ಆಯ್ಬೋಕ ಇರಗ್ ಹೈಯೆಸ್ಟ್ ಸೇಲ್ ಆಯ್ನ ಅಂಚಿನ ಪ್ಲೇಸ್ ಓಲ್ಪ ಹೈಯೆಸ್ಟ್ ಎಂಕ್ ಎರಡು ಮೂಜು ಕರೆಕ್ಟ್ ಆತಂಡ್ ಅಂಡ ಸೇಮ್ ಏನ್ ಐಟಮ್ ಕೊನೋದು ಒಂಜಿ ಬೇಗ ಕಾಲೇನಿ ಪಂಡ ಕಾರ್ಕಳ ಸೈಡ್ ಕಾರ್ಕಳಡ್ ಒಂಜಿ 20 minutes 15 minutes ಸೇಲ್ ಆತೆ ಬೆದ್ರ ದಕ್ಕಲ್ಲ ಅಂಚೆನೆ ಪಂಡ ಒಂಜಿ ಅವಲೊಂಜಿ ಹಾಫ್ ಎನ್ ಅವರ್ ಖಾಲಿ ಆತಂಡ್ ಓಕೆ ನೈಸ್ ಖುಷಿ ಆಗುಜ ಮಸ್ತ್ ಖುಷಿ ಆಂಡ್ ಎಂಕ್ ಖುಷಿ ಇರ್ತಿಲ್ಲ ಆನೆ ಬೇಜಾರಿಂದ ಪಂಡ ಮಸ್ತ್ ಜನ ಬತ್ ರಿಟರ್ನ್ ಐಕ್ ನಮ್ಮ 7 ಈತ್ನೆಟ ನಂಬರ್ಸ್ ಪಂತಿಜಿ ಅನೆ ಎತ್ತು ಕೊನೊಂದುಲ್ಲೆ ದಾದ ಅಂದ್ ಪಂಡ ಪನ್ಪೇರ್ ಮಸ್ತ್ ಜನ ಕಣ್ಣು ಬೂರುಂಡು ಅಂಚೆ ಅಂಚ ಇನ್ನು ಇರ್ನ ವಿಡಿಯೋ ಪನೊಂದುಲ್ಲೆ ಯಾನ್ ಒಂಜಿ
ಆಡೆ ಕೊನೋನಾಗ 700 ಪೀಸ್ ಕೊನೋದಿತ್ತೆ ಓಕೆ ದಯಪಂಡ ನಮ್ಮ ಗಾಡಿ ಉಪ್ಪು ನಾತಿ ಆ. ಜಕೆಲ್ದಿ ಒಂದು ಪೂರ ಇಂಕಲ್ ಇಂಚಕುಲು ಒಂದುಲ ಪೋತಿನುಂಡು ಹ್ಮ್. ಆತು ಕೊನೋದು ಯಾಯಿಜಿ ಪನ್ನಗ ಮಸ್ತ್ ಬೇಜಾರಾಂಡ್ ಪಂಡ ರಿಟರ್ನ್ ಪೋಂದುಲ್ಲೆ ರಕ್ಲೆ ನಮ್ಮ ಟೇಸ್ಟ್ ಮನ್ಪರ ಆಯ್ಜಿ ಬತ್ತ ಅದೇ. ದಕ್ಲು ಒಂಜಿ ಸ್ಯಾಡ್ ಫೇಸ್ ಮಂತು ಪೋನ ನಮಕ್ಲೆ ಬೇಜಾರ ಆಪೋಡು ಒಂದು ಅಂಚ ಒಂದಿತ್ತಂಡ್ ಓಕೆ ಸೊ ಕವನಕಾರನ ಒಂದು ಸೀಕ್ರೆಟ್ ರಿವೀಲ್ ಮಂತೇರು ಕಣ್ಣು ಪಾಡ್ರಜಿ ಇರ್ಲ ಓಕೆ ಅಪ್ಪಂಡಿತ್ತ 20 minutes ನಮಕ್ ಸೇಲ್ಸ್ ಮಾತಾಂಡ್ ಖುಷಿ ಆಂಡ್ ಆ ತಿರಮಿಸುನು ಮನ್ಪೆರೆ ತಿರುಗಿ ಟೈಮ್ ಎತ್ತಾಗುಂಡು ಆಕ್ಚುಲಿ ಎಂಕಲ್ ಸ್ಟಾಲ್ ಮುಗಿದು ಆ ಕೆಲವು ಐಟಮ್ ಪೂರದ ತೊಂಡ್ರೆಪ್ಪುಂಡು ಅಲ್ಪ ಪೂರ ಆದ್ ಬನ್ನಾಗ ಎನ್ಮರ ಹಾಪುಂಡು ಇಲ್ಲ ಬತ್ತದ ಸ್ಟಾರ್ಟ್ ಮಲ್ಪು ಎಂಕಲ್ ಒಂಜಿ ಗಂಟೆ ಒರೊರ 2 ಗಂಟೆ ಆಯ್ನಲ್ಲ ಉಂಡು ನೈಟ್ ನೈಟ್ ದಯಪಂಡ ಅವು ಒಂತೆ ಸೆಟ್ ಅವಡ್ ಹಾಪುಂಡು ಫ್ರಿಡ್ಜ್ ನಮ್ಮ ಲಾಂಗ್ ಕೊನೋನಾಗ ಸಾಧಾರಣ ಒಂಜಿ 300 ಪೀಸ್ ನಮ್ಮ ರಾತ್ರಿ ಮನ್ಪು ಅವು ಸೆಟ್ ಆರೆ ದೀಪ ಹ್ಮ್. 5 ಬೊಕ್ಕ ಕಾಂಡೆ ಬೇಗ ಲಕ್ಕದ ಒಂಜಿ 5 ಗಂಟೆ ದಂಚಿ ಲಕ್ಕದ ಪಿರ ಸ್ಟಾರ್ಟ್ ಮನ್ಪು ದಯಪಂಡ ನಮ್ಮ ತಿರಮಿಸು ಮಾತ್ರ ಐತೊಟ್ಟು ಬೇತೆ ಡೆಸರ್ಟ್ ಉಂಡತೆ ಅಕ್ಕಲಂತೆ ಎನ್ನ ಫ್ಯಾಮಿಲಿ ಮಸ್ತ್ ಹೆಲ್ಪ್ ಮಂತೊಂದುಲ್ಲೆ ಹಸ್ಬೆಂಡ್ ಅವಡ ಅಮ್ಮ ಅವಡು ಎನ್ನ ಮೆಗ್ಗೆಲ್ಲ ಹೆಲ್ಪ್ ಮಂತೊಂದುಲ್ಲೆ ಅಂಚ ಅಕ್ಕಲ ಅವ್ಲು ಪೂರ ಐತ ರೆಡಿ ಮಂತೊಂದು ಪುನಗ ನಾನೊಂಜಿ ಡೆಸರ್ಟ್ ಮಂತೊಂದುಪ್ಪೆ ಓಕೆ ಅಂಚ ಎಂಕಾಯ್ಕ್ ಸದಾ ನಾನ್ ಎಂಕಲ್ ಪೋಯಿನ ಮುಟ್ಟಲ್ಲ ಹಾ ಇತ್ತ ಕೊನಪಿನ ಐಟಮ್ ಲಾಸ್ಟ್ ಗೋ ಮನ್ಪ ಪಂಡ ಐಸ್ ಇಜ್ಜಂದಿನ ಐಟಮ್ ಐಸ್ ಬೊಚ್ಚಂಗಿನ ಹಾ, ಐಟಮ್ okay. ಐನ್ ಲಾಸ್ಟ್ ಮನ್ಪ ಹಾ. ಅಂಚ ಪೋಯಿನ ಮುಟ್ಟಲ್ಲ ಮಂದು ಒಂದೆಪ್ಪುವ ಲಾಸ್ಟ್ ಕೈಟ ಕಾಡ ಮಂತ ಬಲ್ಪುವ ಬಲ್ಪರ್ ಓಕೆ ಐತ ಆನಿ 700 ಕೊಂದಿತ್ತ ಬಂದ್ ಪಂಡ್ರೆ ಆನಿ ಬೇತ ಡೆಸರ್ಟ್ ಇತ್ತಂಡೆ 700 ಕೊನೇನಿ ಆಯ್ತು ಇತ್ತಂಡೆ ಸೊ ಗೈಸ್ ನಮ್ಮ ಕೆಲವರು ತಿನ್ನಗ ಮತ್ತೆ ಕೆಲವರಿಗೆ ಮಾತ್ರ ಇಷ್ಟ ಅವಡು ಬಂದಿಜ್ಜದೆ ಮಾತ ಐಟಮ್ಸ್ ಮಾತ್ರ ಇಷ್ಟ ಅವಡು ಬಂದಿಜ್ಜಿ ಏರಾಂಡಲಿತ್ತೆ ತಿನ್ನಗ ಇಷ್ಟ ಒಂದ್ ಇಷ್ಟ ಆತಿಜಿ ಬಂದ್ ಪಂತಿನ ಉಂಡ ಇರ್ನ ಎದುರುಗು. ಎಂಕ್ ಎದುರುಡು ಈತ್ನೆಟ ಏರ್ಲ ಪಂತಿಜೆರ್ Okay. ಇಷ್ಟ ಆತಿಜಿಂದು ಎಂಕ್ ಒಂಜಿ ಪ್ಲಸ್ ಪಾಯಿಂಟ್ ಪಂಡ ಅಲ್ಪನೆ ತಿನ್ಪೆರತೆ ಹಾ. ಅವು ಎಂಕ್ ಪ್ಲಸ್ ಪಾಯಿಂಟ್ ದಯ ಪಂಡ ಒಂಜಿ ದೆತ್ತೊಂದು ಅಲ್ಪನೆ ತಿನ್ನಕಲ್ ನನ್ನ ಒಂಜಿ ದೆತ್ತೊಂದು ಬೇರೆ ಜನ ರಡ್ಡು ದೆತ್ತೊಂದು ಬೇರೆ ದೆತ್ತೊಂದು ಯಾನ್ ಬೇರೆ. ಮಸ್ತ್ ಸತಿ ಅಬ್ಸರ್ವ್ ಮಾಡ್ದೆ ಇಲ್ಲಗ ಪೋಯಿನಕಲ್ ದಾದ ಮನ್ಪೆ ಒಂಜಿ ಬತ್ತೊಂದು ಸೀದಾ ಪೋಪೆರತೆ ಅಂದ ಎಂಕ್ ಐಟ್ ಬೆದ್ರದೈಟ್ ಕಮೆಂಟ್ ಬೈದಿನಲ್ಲ ಉಂಡು ಮೇಡಮ್ ಎಂಕಲ್ ಕಂತಿತ್ತ ಒಂಜಿ ಮುಸ್ಲಿಮ್ದ ಫ್ಯಾಮಿಲಿ ಯಾರು ಕಾಲ್ ಮಂತ್ ಪನ್ಪಿನಿ ಕಂತಿತ್ತೆರ್ ಹಸ್ಬೆಂಡ್ ಅಂಡ್ ಎಂಕ್ಲೆಗ್ ಅವು ಯಾಯ್ಜಿ ಮಸ್ತ್ ಶೋಕ್ ಇತ್ತುಂಡು ನನ್ನವ್ರ ಬನ್ನಾಗ ಎಂಕ್ಲೆಗ್ ಇನ್ಫಾರ್ಮ್ ಅನ್ಪುಲೆ ಅಂಚ ಹಿಂಗೇನು ಮಸ್ತ್ ಖುಷಿ ಅಂಡ್ ಅದೇ. ಓಕೆ ಅವೇ ಅಂದಾಯ ಪನಿ ಬಂದ್ ಬಂದಾಗ ಕೆಲವೊಂದು ಜನಕ್ಕೆ ಕೆಲವೊಂದು ಮಾತ್ರ ಇಷ್ಟ ಅವಡು ಬಂದಿಜ್ಜಿ ಅಂಚ ಬಂದಂದು ಐಕ್ ನಮ್ಮ ನಿಕ್ಲಿಗೆ ಇಷ್ಟ ಆಯ್ಜಿ ಬಂದ ಇದ್ರ ಬಗ್ಗೆ ಬ್ಯಾಡ್ ರಿವ್ಯೂ ಕೊರ್ಪುನತ್ತ ತಿರಮಿಸು ಎಡ್ಡೆ ಇಜ್ಜಿ ಅಂಚ ಕೆಲವರು ಇಲ್ಲಡೆ ಎಕ್ಸ್ಪೆರಿಮೆಂಟ್ ಮಾತ ಬಂದ್ಪರ ಸ್ಟಾರ್ಟ್ ಮಾಡ್ತಿತ್ತೆ ತಿರಮಿಸುದ ಬಗ್ಗೆ ತಿರಮಿಸುದ ಆಲ ಎಡ್ಡೆ ಇಜ್ಜಿ ಅಂಚಿಂಚ ಬಂದಂದು ಆಂಡ ಮಾತಿನ ಲಂಚ ನಿಪ್ಪೋಡು ಬಂದಿಜ್ಜಿ ಬಟ್ ಮೆರ್ನ ತಿರಮಿಸು ಸಕ್ಕ ತುಪ್ಪುಂಡು ಇತ್ತನಿಕ್ ತುಪ್ಪ ಪಾಡ್ರೊಂಡಿಗೆ ನಮ್ಮ ಫ್ರೈ ಅಂಡ್ ನಾನು Okay. ಅಂತ ಗೀಟ್ ಫ್ರೈ ಮಲ್ಪೋಡು ನಮ್ಮ ಓಕೆ ನೀಕ ಗೀ ಪಾಡೊಂದಿಲ್ಲ ಗೀ ನಮ್ಮ ಏತ್ ಪಾಡುವ ಅದು ಶೋಕ್ ಹಾಕೊಂಡು ಓಕೆ ಗೀ ಪಾಡೊಂದಿಲ್ಲ ಹ್ಮ್. ಒಂಜಿ 4 ಸ್ಪೂನ್ ದಾತ ಪಾಡ್ಯೆ ಇಂದು ನನ್ನ ನೆಟ್ಟೆ ಶೋಕು ಫ್ರೈ ಆವಡು ತುಲೆ ಕಡೆ ಆತಿತ್ತಂಡು ಆಪಲ್ ಮತ್ತೆ ಕಮ್ಮಿ ಒಂದು ಬತ್ತಂಡು ಏನಾದ್ರು ಫಸ್ಟ್ ಗೆನ್ನೆ ಕವನಕ್ಕದ ಈತ್ ಆಪಲ್ ಯೂಸ್ ಮಾಡ್ತೊಂದು ಪಂದಂದು ಇತ್ತೆ ಗೊತ್ತಾಂಡ್ ನಿಂಕ್ ನನ್ನ ಪುರ್ತಾಗುಂಡೆ ನಾನಂತೆ ಏಲಕ್ಕಿ ಪಾಡೋಡು ನಾನೆಕ್ ಶುಗರ್ ಪಾಡೊಂದುಲ್ಲ ಅಂದೊಂತೆ ಪುಳಿ ಇಪ್ಪುಂಡು ಶುಗರ್ ಚೂರು ಜಾಸ್ತಿ ಪಾಡ್ಲೆ ಸ್ಮೆಲ್ ಬರೋನುಂಡೆ ಅಂದ್ ಗೀಟ್ ಫ್ರೈ ಆಯ್ನ ಏರಿಗೆ ಮಸ್ತ್ ಚೀಪ್ ಇಷ್ಟ ಆಗ್ಲಿ ಮತ್ತೆ ಮಸ್ತ್ ಲೈಕ್ ಆಪುನದು ಖಂಡಿತ ಬೊಕ್ಕ ಆಪಲ್ ಏರೆಗ್ ಇಷ್ಟ ಆಪುಜಿ ಹ್ಮ್. ಅಕ್ಲೆಗ್ ಇಂಚ ಪಾಯಸ ಮಂತ ಕೋರುಂಡ ಆಪಲ್ ದಂದ್ ಗೊತ್ತೇ ಆಪುಜಿ ಅವಂದು ಓಕೆ ನಮ್ಮ ಅಪಂಡ ಕಂಟಿನ್ಯೂ ಮನ್ಪುಗ ಗೈಸ್ ಆರೆ ಕಡೆ ಯಾ ಪಂಡ ನಿಕಲ್ಡ ಮಾತೆಗ್ಲಿ ಇಷ್ಟ ಉಂಟು ಪಂದ್ ಇಜ್ಜಿ ಪಂದ ನಂಚ ಪಂದ್ ಬ್ಯಾಡ್ ಕಮೆಂಟ್ ಪಾಡ್ನತ್ತು ಪಂದಂದು ಸೊ ಐತ ಪಿರವು ಪಂಡದ ತಾರು ರಾತ್ರಿ 2 ಗಂಟೆಗೆ ಜೆತ್ತದು ಕೂಡ ಮಧ್ಯ ಕಾಣೆ 5 ಗಂಟೆಗೆ ಲಕ್ಕದು ಕುದಾರು ಮದ ಮಂತೊಂತೇರು ಬಂದಂದು ಹಾರ್ಡ್ ವರ್ಕ್ ನಿಜವಾದ ಆತ್ ಅಮೌಂಟ್ಸ್ ಆಫ್ ನೆನ್ಕೊನೊಬ್ಬನ ಎಲಿವೇಶನ್ ಅತ್ತು 700 800 ಮತ ಬಂದ್ ಬಂದಾಗ ಅಲ್ಪ ಏತ್ ಹಾರ್ಡ್ ವರ್ಕ್ ಉಪ್ಪುಣ ಅಕಲ್ ನಿದ್ರೆ ಇಜ್ಜನ ನಿದ್ರೆ ಕಜದ ಮತ ಬಂದ್ಪೋಯ್ರ ಇತ್ತನೆಕ್ ಏಲಕ್ಕಿ ಪುಡಿ ಪಾಡೊಂದುಲ್ಲ
ಪಾಯಸ ಪಂಡಿ ಬೊಕ್ಕ ಏಲಕ್ಕಿತ್ತು ನನ್ನ ಶೋಕ್ ಅದು ಟೇಸ್ಟ್. ಆಯ್ತು ಉಪ್ಪುನು ಇತ್ತನೆ ಸ್ಮೆಲ್ ಶೋಕ್ ಬರೋದೊಂದು ರೈಸ್. ಇತ್ತನೇಕ ನಮ್ಮ ಡ್ರೈ ಫ್ರೂಟ್ಸ್ ಪಾಡೊಂದುಲ್ಲ ಏನ ಒಂದು ಆಪ್ಷನಲ್ ನಿಕ್ಲೆ ಬೋಡಿತ್ತನ್ನ ಪಾಡೋಲಿ ಏನು ಕ್ಯಾಶ್ ಮಾತ್ರ ದೆತ್ತೊಂದೆ ಏನಂತ ನೆಟ್ಟೆ ಫ್ರೈ ಮಲ್ಪೋಗ ತುಲೆಂದು ಹಲ್ವದ ಲಕ್ಕ ಬತ್ತಂಡು ತುಲೆ ಹಲ್ವನೆ నేను ಇಂಚೆನೆಲ್ಲ ತಿನ್ನೋಲಿ ಶೋಕ್ ಹಾಕೋದು ಮಸ್ತ್. నేను ಆಫ್ ಮಂತಂದು ಆಂಡ್ ರೆಡಿ ಆಂಡ್ ಆಫ್ ಮಾಡ್ತದ ಫ್ಯಾನ್ ಅಡಿಕ ದೀಪ ಅಂತೆ ಇಂದುಲ ಚೌಲಿ ಆವೋಡು ರಡ್ಲ ಪೇರ್ಲ ಇಂದುಲ ರಡ್ಲ ನಮಕ್ ಫುಲ್ ಚೌಲಿ ಆವೋಡು ಚೂರ್ಲ ಬೆಚ್ಚೊಪ್ಪೆರವಲ್ಲಿ ನಮ್ಮ ಆಪಲ್ ದ ಪಾಯಸ ಮನ್ಪರೆ ಒಂಚೂರು ರೆಸ್ಟ್ ದೀವೋಡು ನಮ್ಮ ಚೌಲಿಯಾರ ದೀವೋಡು ಅವ್ ರೆಸ್ಟ್ ಮನ್ಪಡು ನಮ್ಮ ಕವನಕ್ಕನ ಲೈಫ್ ಸ್ಟೋರಿಗೆ ಬರ್ತಾನಮ್ಮ ಆರ್ ಮಾತಾ ಪಂಡೆ ಇರುತ್ತೆ ಕೂಡ ಕೊಂಚ ಮಸ್ತ್ ಇಂಟ್ರೆಸ್ಟಿಂಗ್ ಇತ್ತು ರಾಧ ಪನ್ಪನಾಗ ವಿಡಿಯೋ ಪಾಡ್ನ ಅವಡು ಸೋಷಿಯಲ್ ಮೀಡಿಯಾ ಅವಡ ಒಂಚು ಫೀಲ್ಡ್ ನಮ್ಮ ಮಿತ್ತು ಬರೋದಿಲ್ಲ ಪನ್ಪನಾಗ ನಮ್ಮನ್ನ ತಿರ್ತು ಒಯ್ಪುನಕಲ್ ಅದ್ರ ನಮ್ಮ ಬಗ್ಗೆ ಬ್ಯಾಡ್ ಪೋರ್ಟ್ರೇಟ್ ಮಾಡ್ಪುನಕಲ್ ಬ್ಯಾಡ್ ಕಮೆಂಟ್ ಪಾಡ್ನಕಲ್ ಮಸ್ತ್ ಜನ ಬರ್ಪೇರು ಕವನಕ್ಕ ಎಕ್ಸ್ಪೀರಿಯನ್ಸ್ ಆತನ ಪಂದಕ್ಕೆ ಏನಗ. ಸೊ ಎಸ್ ಬ್ಯಾಡ್ ಕಮೆಂಟ್ಸ್ ಇಂಚ ಮೊದಲ ಎಕ್ಸ್ಪೀರಿಯನ್ಸ್ ಆತದ ಬ್ಯಾಡ್ ಕಮೆಂಟ್ ಓಕೆ ಪಾಡುವೇರು ನಮ್ಮ ನಾರ್ಮಲ್ ದೆತ್ತೋ ನೋಡು ಆಂಡ ಇಂಕ್ ಮಸ್ತ್ ಮನಸ್ಸಿಗೆ ಬೇಜಾರಾದ್ ತಿನ್ಪಂಡ ಒಂಜಿ ರಡ್ಡ್ ಕಮೆಂಟ್ ಇತ್ತಂಡು ಅವು ಇಂಕ್ ಮಸ್ತ್ ಪಂಡ ಮಸ್ತ್ ಬೇಜಾರಾದ್ ಇತ್ತಂಡು ಅಂಚ ಒಂಜಿ ದಿನ ಮೆಸೇಜ್ ಬರ್ತಂಡೆ ಇಂಕ್ ಇನ್ಬಾಕ್ಸ್ಡ್ ನಿಕ್ಕಲ್ ಜನಕ್ಲೇನ್ ಮಂಗೆ ಮಂತೊಂದುಲ್ಲ ಈ ಆಡೆ ಬಲ್ಲೆ ಈಡೆ ಬಲ್ಲೆ ಪಂದ್ ನಿನ್ನ ನಿನ್ನ ಕೇಕ್ ತಿನ್ನಿಯರ 50 ರೂಪಾಯಿ 150 ಬಿಡು 50 ರೂಪಾಯಿಗ್ಲಲ್ಲ ಆಯ್ಕಿಜ್ಜಿ ನಿನ್ನನ್ನು ದೇವೇರು ಎಡ್ಡೆ ಮನ್ಪುಜೇರು. ಓಕೆ ಕೆಲವು ಜನಕ್ಲಿಗೆ ದಾದ ಬಂದು ಗೊತ್ತುಪ್ಪುಜಿ ಆಂಡಲ ಅವಳ ಆರೊಂಜಿ ಆತ ರೆಪ್ಯೂಟೆಡ್ ಸ್ಕೂಲ್ ದ ಟೀಚರ್ ಆದ್ ನಾವ್ ಪನ್ಪು ನಮಕ್ ಬೊಡ್ಚ ಓಕೆ ಮಲ್ಲಿಜ್ಜಿ ಜಗತ್ತಿಡವ್ ಏತೋ ಡೆಸರ್ಟ್ಸ್ ಉಂಡು ಏತೋ ಅಂಗಡಿ ಉಪ್ಪು ಇರೆಗ್ 50 ರೂಪಾಯಿ ತಿಕ್ಕು 10 ರೂಪಾಯಿ ತಿಕ್ಕು ನಮ್ಮ ಅವೇನ್ ಚೂಸ್ ಮನ್ಪೊಲಿ ಅಂಚ ಬಂದಂದು ದೇವೇ ರೆಡ್ಡೆ ಮನ್ಪುಜೇರು ಅಂಚಿನ ಬ್ಯಾಡ್ ಥಿಂಗ್ ಮಾತ ಪನ್ಪು ನಿಜವಾದ ತಪ್ಪು ಅವಳ ಒಂಜಿ ಆತ್ ಜೋಕ್ಲೆಗ್ ಎಜುಕೇಶನ್ ಕೊರ್ಪುನಾರು ಜೀವನದ ಮೌಲ್ಯನು ತೆರಿಪವುನಾರಾದೆ ಈ ನಮ್ನೆ ಪನ್ಪು ನಿಜವಾದ ತಪ್ಪು ಆರ್ ವಿಡಿಯೋ ತೋಂತನಾರೇ ಗೊತ್ತಾವ ಆರ್ ಪಂಚನ ತಪ್ಪು ಪಂದಂದು. ಸೊ ನೆಕ್ ಮಾತ ನಮ್ಮದು ಗೊತ್ತಾ ಐಕ್ ಉತ್ತರ ಎಂಚ ಕೊಡು ಪಂದಾಗ ನಮ್ಮ ಸಾಧನೆ ನೆಕ್ಲಿ ಗೊತ್ತಾರ ನಮ್ಮ ದಾಲ ನಮ್ ದೇವರೇ ಗೊತ್ತುನತಿ ನಮ್ಮ ದಾದ ಪಂದಂದು ಇರೈಕ್ ಸ್ಯಾಡ್ ಅವಳೇ ಬಂದಿಜ್ಜಿ ಅವನ್ಗೆ ಎನ್ಪೋಡು ಬಂದು ಬ್ಯಾಡ್ ಕಮೆಂಟ್ಸ್ ಏತು ಬರ್ಕೊಂಡು ಇಗ್ನೋರ್ ಮಾಡ್ಬೋದು ಅಂಚ ಆನಿ ತೂಯೆ ಕಮೆಂಟ್ ಆನಿ ಹಸ್ಬೆಂಡ್ ಇಲ್ಲಡಿಚ್ಚಾನೆನ್ನ ಅಂಚ ಆರ್ ಬರ್ತೀನಿ ತೂಪಯ ಇಂಚ ಇಂಚ ಮೆಸೇಜ್ ಬೈದಳು ನಿಕ್ಕ ದೇವರ ಎಡ್ಡೆ ಮನ್ಪುಜೇರು ಅಂಚೆಂದು ಬೈದಣ ಅಂಚ ತೂಯೇರು ಡಿಪಿ ತೂನಾಗ ಬೇರೆ ನಂಗೆ ಗುರ್ತುಂಡು ಬಂಡೇರು ಯಾನ್ ಕಲ್ತಿದಿನ ಕಾಲೇಜ್ ತಾನೆ ಟೀಚರ್ ಮೇರ್ ಅಂತ ಬಂಡೇರು ಅಂಡ್ಲ ಒಂಜಿ ನಮ್ಮ ಕನ್ಫರ್ಮ್ ಮನ್ಪುಗ ಪಂದ್ ಆರು ಹೇಳ ನಮ್ಮ ಫ್ರೆಂಡ್ ಮಕ್ಕಳ ಕೇಂಡೇರು ಅಂದ್ ಆರು ಅಲ್ಪದಾನಿ ಪುರ ಪಂಡೇರು ಅಂಚ ಎಂಕಲ ಪಂಡ మేము ఇది ಪ್ರಾಡಕ್ಟ್ పోకుండతే ಅಂಚದಾಲ ಇಜ್ಜಿ ನಮಕ್ ನಮ್ಮ ಪ್ರಾಡಕ್ಟ್ ಎಡ್ಡೆ ಉಂಡು ಆರು ಬೊಕ್ಕಲ ಐಕ್ ಉಲ್ಟನೆ ಆನ್ಸರ್ ಕೊರೊಂದು ಪೋಯರು ಅಂಚ ಬೊಕ್ಕ ಬೇಜಾರಂಡಿ ಎಂಕ್ಲೆ ಮಸ್ತ್ ಪಂಡ ಆರು ಒಂಜಿ ಸ್ಕೂಲ್ ದ ಟೀಚರ್ ಆದ್ ಪಂಡ ಐತ ಯಾನ್ಲ ಎನ್ನ ಏಚಿದ ಜೋಕ್ಲೆಗ್ಲ ಆರು ಕಲ್ಪದು ಉಪ್ಪೇರು ದುಂಪು ಅಂಚ ಆರು ಆತೆಡ್ಡೆ ಕಲ್ಪೋನಾರ ಆದ್ ಟೀಚರ್ ಆದ್ ನಮಕ್ ಒಂಜಿ ಇಂಚ ಪಂಡ ಬಾಕಿದ ಪುಟ್ಲೆ ಎಡ್ಡೆ ಆಯ್ತು ಜೋಕೆ ಅದನ್ನ ಪರ್ಸನಲ್ ಅವರಿಗೆ ಇಷ್ಟ ದೇವನಿಗೆ ಎಡ್ಡೆ ಮನ್ಪೈರ್ ಪಂಡಿರತ್ತೆ ಇಂಕ ಅವು ಮಸ್ತ್ ಬೇಜಾರು ಅಂತ ಪಂಡ ನಮ್ಮ ಈತು ಬಂಗವತ್ತು ಮಂತೊಂದು ಉಪ್ಪು ಪೊಕ್ಕಡ್ ಶಾಪ ಪಡ್ಲಕತ್ತೆ ಅವು ಅಂಚೆಂಗ್ಲೆ ಮಸ್ತ್ ಬೇಜಾರಂಡ್ ಐದು ಬೊಕ್ಕ ಎನ್ನ ಫ್ರೆಂಡ್ ನ ಅಣ್ಣೆ ಅವೇ ಸ್ಕೂಲ್ ಮಾಸ್ಟರ್ ಅದುಲ್ಲೇರ ಅಲ್ಲ ಅಂಚ ಆರ್ ಬೊಕ್ಕ ಪಂಡೇರಿಗೆ ಅಂಚ ಪುರ ಕಮೆಂಟ್ ಅನ್ಕೋಚಿ ಪಂಡ ಎಂಕಲ್ ಇಲ್ಲ ಗರ್ನನೆ ಕೇಕ್ ತಂದು ತಿನ್ಪುನು ಮಸ್ತ್ ಎಂಕಲ್ ಟ್ರೈ ಮಂದ ಮಸ್ತ್ ಎಡ್ಡೆ ಹಾಕೊಂಡು ಅವ್ ಇರೆಗೂ ಎಲ್ಲ ಇಷ್ಟ ಆದ್ ಪಂದೆ ಉಪ್ಪಡು ಅಂದೆ ಇರು ಅಂಚ ಪೂರ ಪನೊಚ್ಚ ಪೂರ ಪಂಡೇರ್ಗೆ ಅಂದ ಅಡೆಗೆ ಅವು ಕ್ಲೋಸ್ ಅಂಡ್ ಎಂಕ್ಲ ಐತ ಬೊಕ್ಕ ದಾಲನ್ ಮಂತಾರೆ ಪೂಯ್ಚ ಅವ್ ಅಡೆಗೆ ಪೋಣ್ ಅಂಚ ಬೊಕ್ಕ ಒಂಜಿ ಒರ್ತಿ ಮುಕ್ಕದಾರಿಗೆ ಅಂಚ ಆರ್ದಾದ ಮಂತೇರು ಆರ್ ಎನ್ನ ಪೋಸ್ಟ್ಗು ಒಂಜಿ 4 ಕಮೆಂಟ್ ಪಾಡೊಂದು ಪೋಯರು ಇರು ಬ್ರೆಡ್ ನಾರ್ಮಲ್ ಸ್ಟಾರ್ಟ್ ಮಂತೇರು ಇರ್ದ ಬ್ರೆಡ್ ಮಂತೊಂದುಲ್ಲರೆ ಎಂದು ಆಯ್ಕೆ ಪಂಡೆ ಇಚ್ ಮಾಮ ನಮ್ಮ ಬಿಸ್ಕಾಫ್ ಪ್ರೀಮಿಯಂ ಫ್ಲೇವರ್ ಬಿಸ್ಕಾಫ್ ಮನ್ಪು ನಮಗೆ ಬಿಸ್ಕಾಫ್ ದ ಮಾತ್ರ ಮಂತೊಂದು ಬೇತೆ ಫ್ಲೇವರ್ ಇಜ್ಜ ತಿರಮಿಸುಡು ಆಯ್ಕೆ ಪಂಡೇರು ಇಚ್ಚಿ ನಿಕಲು ಒಂದು ಪೂರ ಪಾರ್ದು ಮನ್ಪುನು ಮುಲ್ಪ ಪೂರ ಅಂಚೆನೆ ಮಂತೊಂದುಲ್ಲೇರು ಪೂರ ಪಂಡೇರು ಆಯ್ಕೆ ಯಾನ್ ಐಟ್ ತೂನಾಗ ಪಂಡ ಮಸ್ತ್ ಕ್ವಶನ್ ಕೇನೊಂದು ಪಂಡ ಯಾ ಪಂಡ ಬೆಟರ್ ಮ್ಯಾಮ್ ಇರೋರ್ ಎಂಕಲ್ನ ತಿರಮಿಸು ಟ್ರೈ ಮಲ್ಪುಲೆ ಇರೆ ಗೊತ್ತಾಪುಂಡತೆ ಟೇಸ್ಟ್ ದಾದಕ್ಕೆ ಬ್ರೆಡ್ ಆತ್ ಒಯ್ತಂಗ್ ಗೊತ್ತಾಪುಂಡತೆ ಆಯ್ಕ್ ಆರ್ದದ ಅರ್ನ ಕಮೆಂಟ್ ದೊಟ್ಟುಗು ನಾನು ನೋಡ್ತಿಲ್ಲ ಆಡ್
ರಡ್ಡು ಜನ ಇಂಕ್ ರಿಪ್ಲೈ ಕೊರೊಂದು ಪೋಪಿನಿ ಕಮೆಂಟ್ ಬೇರ್ನ ಬೊಕ್ಕಲ ಬೊಕ್ಕಲ ಕಮೆಂಟ್ ಜಾಸ್ತಿ ಹೊಂದ್ಪೋನು ದಾದಾದ ಪನ್ಪಿನಿ ಮಾತೆಕ್ಲ ಕಮೆಂಟ್ ಮನ್ಪುನು ಬೇತೆರಾಂಡ್ಲ ಕಮೆಂಟ್ ಮನ್ಪುನ ಐತೊಟ್ಟು ಬೇದ ದಂಚೆ ಮನ್ಪುನು ಅಂಚೆ ಪುರ ಮಂತೇರು ನಮ್ಮ ಅದು ಡೇಟ್ ಮನ್ಪುರ ಪೂಜ ಆಡ ಎಂಕ್ಲು ಬ್ಲಾಕ್ ಮಂತ ಅವು ಮಾತ್ರ ಬೇತೆಕ್ಲ ಪಾಡ್ದಿನ ವಿಡಿಯೋ ಗಿತ್ತಂಡು ಕಮೆಂಟ್ ನಮ್ಮ ಡಿಲೀಟ್ ಮನ್ಪರ ಪೂಜ ಅಡೆಗ್ ಸ್ಟಾಪ್ ಆಂಡು ಅವ್ರಡ್ಡೆಂಕ್ ಮಸ್ತ್ ಬೇಜಾರಾತಿ ಬಾಕಿದ ಓಕೆ ಹಾಕ್ಲಿಗೆ ಇಷ್ಟ ಇಜ್ಜಿಂಡಾಕ್ಲ ಪನ್ಪೇರು ಮಾತ್ರ ಇಷ್ಟ ಔಟ್ ಬಂದಿಜ್ಜಿ ಪ್ರತಿಯೊಂದು ಒಪಿನಿಯನ್ ಒಪ್ಕೊಂಡು ಸೊ ಪ್ರತಿಯೊಂದು ಜೀವನದಲ್ಲಿ ಒಂದು ಸ್ಟೋರಿ ಕುಂಡ್ ಪನ್ಪುನ್ನೆಕ್ಕೆ ಗೊತ್ತಾಂಡತೆ ಕೆಲವು ಪಾತ್ರನಾಗ ನಮ್ಮ ಒಂಚೂರು ಯೋಚನೆ ಮನ್ಪೋಡು ಹಾಕೊಂಡು ದಪ್ಪಂಡ ನಮ್ಮ ಬಾಯಿಡ್ ಬರ್ಪನ ಕೆಲವೊಂದು ಶಬ್ದಲು ಎದುರ್ದಾಯಗ್ ಕನ್ನಡ ನೀರ್ ಕನಪುಂಡು ಅವು ನಮಕ್ ನಿಖಿಲ್ ಶಾಪ ಪಾಡ್ನಲ್ಲ ಅವು ನಮ್ಮ ತಪ್ಪಿತ್ರ ನಮಕ್ ತಿಕ್ಕು ನಮ್ಮ ತಪ್ಪಿಜಿಂದ ಆ ಕಣ ನೀರ್ದ ಶಾಪ ಏರ್ ತಪ್ಪು ಕನಪ ಏರ್ ಅಕ್ಲಿಕ್ ಬರ್ಕೊಂಡು ಓಕೆ ನಮ್ಮ ಸ್ಯಾಡ್ ಮೂಮೆಂಟ್ ದಿಂಚಿ ಬರ್ತದೆ ಇನ್ನ ಲೈಫ್ ಸ್ಟೋರಿದ ಬಗ್ಗೆ ಕೂಡ ಬರ್ಪಯಾನ ಕೇಕಿಂಚ ಸ್ಟಾರ್ಟ್ ಆಂಡ್ ತಿರುಮಸಿಂಚ ಮಾತು ಗೊತ್ತಾಂಡ ನಮಕ್ ಇರ್ನ ಬಾಲ್ಯ ಒಲ್ಪಾಯಿನಿ ಎಜುಕೇಶನ್ ಒಲ್ಪಾಯಿನಿ ನೆತ್ತ ಬಗ್ಗೆ ಒಂಚೂರು ಪಲ್ಲೆ ಯಾನ್ ಪುಟುದಿನಿ ಕೇರಳ ಪಂಡ ಗಡಿ ಪ್ಲೇಸ್ ಅವು ಕರ್ನಾಟಕಲ ಕೇರಳ ಮಿಡಲ್ ಕೇರಳ ಕೇರಳ ಊರುಂಡು ಎನ್ನ ಯಾನ್ ಸ್ಕೂಲ್ ಪೋತಿನ ಆಕ್ಚುಲಿ ಫಸ್ಟ್ ಇಂಗ್ಲಿಷ್ ಮೀಡಿಯಂ ಕುಡ್ಲಡ್ ನಮ್ಮ ಸ್ಯಾಂಟ್ರಿತ ಬಂದು ಮಂಗಳ ದೇವದಲ್ಲಿ ಪನಿಯರ್ ಸ್ಯಾಂಟ್ರಿತ ಅಡಿಗೆ ಹೋತೀನಿ ಅಪ್ಪಗ ಪಪ್ಪ ಐತೇರು ಅಂಚ ಆರ್ ತೀರ್ನೆ ಬೊಕ್ಕ ಎಂಕಲ್ ಬಾಕ್ರ ಬೈಲ್ಗೆ ಅಂಚ ಪೋಯ ಅಲ್ಪ ಪೋಯಿನ ನಮ್ಮ ಗೌರ್ಮೆಂಟ್ ಸ್ಕೂಲ್ಗು ಅಂಚ ಅಲ್ಪ ಎಜುಕೇಶನ್ ಪೂರ ಬಾಕ್ರ ಬೈಲ್ ಹೈಸ್ಕೂಲ್ ಕಾಲೇಜ್ ಮುಡಿಪುಡ ಇತ್ತ ಬೇಕಿಂಗ್ ಎತ್ತದ ಕೈ ಫುಲ್ ಯಾನ್ ಆಪಗನೆ ಹೊರ ಮೇರೆಲ್ಲ ಬಂದಾಗ ಬಂದಿತ್ತು ಮೇರೆ ಕುಕಿಂಗ್ ತೋದು ಇದ ಕ್ಯಾಟ್ರಿಂಗ್ ಸುರ್ ಮನ್ಪುಲಿ ಅಕ್ಕ ಬಂದಂದ್ ಆತು ಶೋಕ್ ಅಡಿಗೆ ಮನ್ಪುರ ಅಕ್ಕ ಟಚ್ ವುಡ್ ಸೊ ಎಸ್ ಅಂಚೆನೆ ಕುಡುಂದಾದ ಬಂದಾಗ ಎಜುಕೇಶನ್ ವಿಷಯಕ್ಕೆ ಬರ್ಪುಂಡ ಎಂಚೆತ್ತನ ಎಜುಕೇಶನ್ ಅಪ್ಪಗ ಮಾತ ಇರೆಗ್ ಎಂಚ ಹುಷಾರಿತ್ತಾರ ಮಸ್ತ್ ವೀಕ್ ಎಜುಕೇಶನ್ ಅವು ಪನ್ಪೇರದೆ ಕೆಲವೇರು ವಿದ್ಯೆ ಕೈಪತ್ತಿನ ಕುಡೊಂಜಿ ನಮ್ಮ ಕೈಪತ್ತನು ಬಂದಂದ್ರೆ ಮೇರೆ ಅನ್ನಪೂರ್ಣೇಶ್ವರಿ ಕೈಪತ್ತು ದೇವ್ರ ಮೇರೆ ಬಂದೆ ಪನಲಿ ಓಕೆ ಅಪ್ಪಂಡ ಕಾಲೇಜ್ ಲೆವೆಲ್ ಎಂಚ ಇರ್ತಾರು ಪಂಡ ಮಸ್ತ್ ಪಾಪನೆ ಅಥವಾ ಮಸ್ತ್ ಪೋಕ್ರಿಯೆ ಎಂಚ ಪೋಕ್ರಿಯಿಂದ ಆಕ್ಟಿವ್ ಇತ್ತ ಮಸ್ತ್ ಆಕ್ಟಿವ್ ಕರಿಕ್ಯುಲರ್ ಆಕ್ಟಿವಿಟೀಸ್ ಮತ್ತೆ ಹೋಂತಾರ ಓದಿತ್ತ ಬೊಕ ಇಂಚಲ ಆಕ್ಟಿವ್ ಇತ್ತ ಅಂಡ ಪೋಕ್ರಿಯಿಂದ ಓಕೆ ಕಾಲೇಜ್ ಬಂಕ್ ಮಂದಿ ಅನ್ಸಲ ಸೀನ್ ಉಂಡ ಬಂಕ್ ಮಂತ್ ಪೋತಿಜ ನಮ್ಮ ಎಕ್ಸ್ಟ್ರಾ ಕ್ಲಾಸ್ ಉಂಡು ಪಂಡದು ಎಂಕ್ಲ ಸಿಟಿ ಸೆಂಟರ್ ಪೋಪಿನ ಅಂಚ ಪೂರ ಇತ್ತನೆ NSS ಕ್ಯಾಂಪ್ ಪಂಡ NSS ಉಪ್ಪುಂಡತೆ ಕ್ಲೀನಿಂಗ್ ಅಂಚಿನ ಉಂಡು ಪಂಡದು ಕುಡ್ಲ ಪೋಪಿನ ಫ್ರೆಂಡ್ಸ್ ಅಂಚ ಪೂರ ಪೋತಿನ ಉಂಡು ಓಕೆ ಕುಡೊಂಜಿ ವಿಷಯಕ್ಕೆ ಬರ್ಪುನ್ ಪನ್ಪನ್ನಾಗ ಮ್ಯಾರೇಜ್ ದ ಬಗ್ಗೆ ಪನ್ಪುಂಡ ಇದೀಗ ಮ್ಯಾರೇಜ್ 8 ವರ್ಷಡಾಯಿನಿ ಅಂಚೆ ನಿನ್ನ ಹಸ್ಬೆಂಡ್ ಈ ರೀತಿ ಲೆವೆಲ್ ಬೈದರ್ ಪನ್ಪನ ಕಾರಣ ಸಪೋರ್ಟ್ ಉಪ್ಪುಂಡೈತಿ ಐತ ಬಗ್ಗೆ ಪನ್ಪುಂಡ ಅದ ಪನ್ಪರ್ ಏನ್ ಮ್ಯಾರೇಜ್ ಆಯ್ನಿ 21 ಇಯರ್ಗ್ ಮಸ್ತ್ ಎಲ್ಲಿಯಡ್ ಮ್ಯಾರೇಜ್ ಆತೆ ಹಸ್ಬೆಂಡ್ ಇಂಕ್ ಮಸ್ತ್ ಸಪೋರ್ಟ್ ಇತ್ತೀರ್ ಫಸ್ಟ್ ಆರ್ ಇಂಚಿನ ಪೂರ ನಮ್ಮ ಫೇಸ್ಬುಕ್ ಫೋಟೋ ಪಾಡ್ನಾಡು ಅಂಚಿನಿಗ್ ಪೂರ ಆತರಿಗೆ ಇಂಟ್ರೆಸ್ಟ್ ಇಚ್ಚಾಂಡ್ ಬುರ್ಚಿದ ಅದೇಕವು ಪೂರ ಅಂದ್ ಅಂಡ್ ಇತ್ತಿತ್ತ ಮಸ್ತ್ ಹೆಲ್ಪ್ ಮನ್ಪೇರು ಮಾತ ವಿಷಯಗ್ಲ ಅವಡ್ ಸಪೋರ್ಟ್ ಉಲ್ಲೇರೆ ಅದೇ ಮಸ್ತ್ ಸಪೋರ್ಟ್ ಎಡ್ಡೆ ಸಪೋರ್ಟಿವ್ ಹಸ್ಬೆಂಡ್ ಇತ್ತಂಡ ನಮ್ಮ ವಿಮೆನ್ಸ್ ಎದುರು ಬರ ಸಾಧ್ಯ ಓಕೆ ಅಂಚೆನಿತ್ತ ಇನ್ನ ಫ್ಯಾಮಿಲಿದ ಬಗ್ಗೆ ಪನ್ಪುಂಡ ಏರ್ ಮಾತೊಪ್ಪುನ್ ಇಲ್ಲಡ್ ಇತ್ತೆ ಮೂಲು ಹಸ್ಬೆಂಡ್ ಯಾನ್ ಅಮ್ಮ ಬೊಕ್ಕ ಎನ್ನ ಜೋಕುಲು ಐತೆ ಮೆಗ್ಗಿ ಉಲ್ಲೆ ಮೆಗ್ಗಿ ಪಂಡ ಮುಲ್ಪರ್ದೆ ನಿಯರ್ ಜಾಬ್ ಪೋಂದುಲ್ಲೆ ಅವು ಕೇರಳದ ಎಂಕ್ಲೆ ಲಾಂಗ್ ಆಪುಂಡತೆ ಬೊಕ್ಕ ಮೂಲೆ ಎಂಕ್ಲೆ ಇತ್ತ ಹಸ್ಬೆಂಡ್ ಪಿದೆ ಪೋನ ಅಪ್ಪಗ ಎಂಕ್ಲೆ ಒಪ್ಪುನೇಕ್ ಆಯ್ ಮುಲು ನಮಕ್ ಒಂಜಿ ಧೈರ್ಯ ಗೊಂಜುಲ್ಲೆ ಮಾಮಿಯನ್ನ ಬಾಂಬೆಡುಲ್ಲೆ ಅರ್ನ ಕಾಲ್ ಬರ್ಪುಜೈತೆ ವಿಡಿಯೋಸ್ ಮತ್ತೆ ತೂದು ಮನ್ಪುವೆರ್ ಅಕ್ಲೆ ಇಲ್ಲ ಮಸ್ತ್ ಪ್ರೌಡ್ ಉಂಡು ವಿಡಿಯೋ ಕಾಲ್ ಬರ ಮನೊಂದುಪ್ಪುವೆರ್ ಓಕೆ ಓಕೆ ನಮ್ಮತ್ತೆ ಲೈಫ್ ಸ್ಟೋರಿದ ಬಗ್ಗೆ ಒಂದ್ ಜಾತಕ್ಕೆ ಏಂದಾಂಡ್ ಇತ್ತೆ ಒಂಜಾರಿ ಟಾಸ್ಕ್ ಕೊರೊಂದುಲ್ಲ ಎಂಕಲ್ ಟಾಸ್ಕ್ ದಾದ ಪನ್ಪನ್ನಗ ಈರು ಏರೆಗಣ್ಣೆಲ್ಲ ಕಾಲ್ ಮಂತಿದ್ದು ಪ್ರ್ಯಾಂಕ್ ಮನ್ಪೋಡು ಏರೆ ಕಾಲ್ ಅಂಪೋರ್ ಥಿಂಕ್ ಮನ್ಪ್ಲೆ ಪ್ರ್ಯಾಂಕ್ ಮನ್ಪ್ರೆ ರೆಡಿ ಆತ ಏರೇನ್ ಪ್ರ್ಯಾಂಕ್ ಮಂತೊಂದುಲ್ಲ ಎನ್ನ ಕಾಲೇಜ್ ಮೆಂಟ್ ಓಕೆ ಅನ್ನ ಪುದರ್ ಅಕ್ಷತಕ್ಕ ಸಾರಿ ಇಂದು ಪ್ರ್ಯಾಂಕ್ ಬೇಜಾರ ಪೊಚ್ಚಿ ಸೊ ಈ ಸಾರಿ ಪ್ರ್ಯಾಂಕ್ ಮನ್ಪುಗಾರ ಪ್ರ್ಯಾಂಕ್ ಆಪರಿಜದುಕ ನಮ್ಮ ಮೇರೆ ತುಷಾರ್ಲು ಇಡ್ತುಕ ಪ್ರ್ಯಾಂಕ್ ರೆಡಿ ಕಾಲ್ ಅಂಪ್ಲೆ ಹಲೋ ಓಲ್ಲಯ್ಯ ದಾದ ಗೊತ್ತುಂಡ ನಮ್ಮ ಇಲ್ಲಡಿ ಏರ್ಲ ಇಜ್ಜಂಡಿಯ ಅಂಚ ಹಸ್ಬೆಂಡ್ಲ ಪಿದ ಇತ್ತೀರು ಯಾನ ಇಂಕ ಸ್ಟಾಲ್ ಮುಗಿತ್ ಇಲ್ಲಾಗೆ ಅಂತ ಬನ್ನಾಗ ಏರ 2 ಜನ ಉಳ್ಳೇರಿಯ ಮೂಲ ಬತ್ತದ ಅಂಚ ತಿರಾಮಿಸು ಇನ್ನ ಶೋಕ್ ಆಪುಂಡು ಅಂಚ ಇಂಚ ಪಂಡದು ಉಂದ್ವೆ ಮಂತ ಒಂದುಲ್ಲೇರ್ ಗೊತ್ತಾಣ ಇಲ್ಲದು ಉಲೈ ಬರ್ರೆ ಅಂದೆ ಬಾಕಲ್ ಪಾಡ್ದುಲ್ಲ ಇಲ್ಲ
ಅಕಲ್ ಪಿದೆ ಇಲ್ಲೇರು ಬಾಕಲ್ ದೆಪ್ಪಲೆ ಅಂಚೆ ಪನೊಂದು ಇಲ್ಲೇರು ಹಿಂಗ್ ದಾದ ಮನ್ಪುಂಡೆ ಗೊತ್ತಾಪುಜಿ ಅಂದ್ ದಾದ ಹಸ್ಬೆಂಡ್ ಕಾಲ್ ದೆತ್ತೊಂದು ಇಜ್ಜಿರಿಯಾ ಇಜ್ಜಿಯಾ ಹಿಂಗ್ ಕೈಕ್ ರಪ್ಪ ನಿನ್ನ ನೆನಪ ಅಂಡೆ ಯಾನ ಹಿಂಗ್ ಇನ್ನಿನಂದೆ ಮಂಡೆ ಪೋಂದು ಇಜ್ಜಿ ಅಂಚೆ ರಪ್ಪ ನಿಕ್ಕು ಮಂತೀನಿ ವಿಡಿಯೋ ಮಂತೆ ಅವ್ ಇಂಕ್ಲ ಡೋರ್ಲ ಗಟ್ಟಿ ಇಜ್ಜಿಯಾ ಒಂಜಿ ದೊಂಕುಂಡು ಲೈ ಪೋಪುನ್ ಮಾರದೆ ಕೌ ಮಂಡಿ ಚಾಪಿ ಉಲ್ಲೇರು ಅಂದಿ ಅವಿ ಅಡ್ರೆಸ್ ಎಂಚ ಗೊತ್ತಾತು ನಂಗೆ ಗೊತ್ತಿಜ್ಜಿ ಅವ ಎಂಗ್ ಸ್ಟಾಲ್ ಹಿಡ್ದು ಬನ್ನ ಅಲ್ಪಾಡ್ದೆ ಬೈದಿನ್ ತೋಜೋಡು ಅಕಲ್ ಡ್ರಿಂಕ್ಸ್ ಲ ಮಂದೇರ್ ತೋಜೋಡಿ ಅವಂತ ಅಂಚ ತೋಜೊಂದುಲ್ಲೇರು ಡ್ರಿಂಕ್ಸ್ ಲ ಇಜ್ಜಿಯ ನಮ್ಮ ಒಂಜಿ ನೆಟ್ಟಿಲ್ ಉಪ್ಪುನತ ಸುತ್ತ ಇಜ್ಜದ ದಾದ ನೀ ಒಂಜಿ ಕಂಪ್ಲೇಂಟ್ ಕೊರ್ಪನ ಇಜ್ಜಿಂದ ಪೊಲೀಸ್ ಸ್ಟೇಷನ್ಗ್ ಸೀರಿಯಸ್ ಮಂತ್ರ ಗೊತ್ತಿಲ್ಲ ಬಣ್ಣ ಯಾನೆಂಚ ಮುಲ್ಪ ಕುಡ್ಲದ ಐಕಿಂದ ಆಪುಜತ ಕವನ ನಿಕಲ ಕಿಂಡಿ ಗೋಳಿ ಅತ್ತ ದಾದಂದಿ ಮಂಡೆ ಪೂಜಿ ಮರ್ಯಾದೆ ಈ ಕಿಂಡಿ ಗೋಳಿ ಇದ್ದ ಪೊಲೀಸ್ ಸ್ಟೇಷನ್ ಫೋನ್ ಮಂತು 10 ಉಂಡತ ಕಾಲ್ ಮಂತು ಅಂದ ಬೇತದಲ್ಲ ಪ್ಲಾನ್ ಉಂಡ ನಿಂಡ ಬೇತದಾದ ಪ್ಲಾನ್ ಇಜ್ಜಿ ಅವು ಅಂಚನೆ ಕಾಲ್ ಮಂತು ಅಕ್ಲೆ ಕಾಲ್ ಮಂತು ಗೊತ್ತಾಂಡ ಫೋನ್ ಮಂತು ವಿಡಿಯೋ ಉಂಡತ ನಿಂದ ವಿಡಿಯೋ ಸೆಂಡ್ ಮಂತು ಅಪ್ಪಗ ಮುಚ್ಚಿದ ಎಂಕಲ್ ಬಣ್ಣ ಮುಲ್ಪ ಕುಡ್ಲಾತ ಐಕಿ ಟಚ್ ಆಪುಜ ಓಕೆ ನಮ್ಮ ಏಪತಿಕ್ಕಗಯ ಈ ಫೋಟೋ ಸಿಕ್ಕವನ ಅತ್ತಿಯ ಪಾರ್ಟಿ ಮನ್ಪರೆ ಏಪತಿಕ್ಕಗ ಎಲ್ಲ ದಿಕ್ಕಗನ ಯಾನೊಂಜಿ ಪಾಡ್ಕಾಸ್ಟ್ ಇಲ್ಲ ದಿಕ್ಕು ಪ್ರಾಂಕ್ ಮಂತೀನಿ ಸಕ್ಸಸ್ಫುಲಿ ಅಕ್ಷರಕ್ಕ ಪ್ರಾಂಕ್ ಆತಿರಿ ಗೈಸ್ ಅರೆಗೆ ಚಲಿ ಕುಲ್ಲುದುಲಿಗೆ ಏತೆಡ್ಡೆ ಫ್ರೆಂಡ್ ಏತ್ ಐಡಿಯಾಸ್ ಕೊರಿಯರು ಎಂಚಾನಕ್ಕ ಪ್ರಾಂಕ್ ಅರವನ್ಪುನು ಬಾಕಿಲ್ ಗಟ್ಟಿಪಾಡು ಪನೊಂತೀರ ಅಕ್ಷತಕ್ಕ ಕವನಕ್ಕಗ್ ಇಂಚ ಫ್ರೆಂಡ್ ಬೋರ್ಡ್ ಗೈಸ್ ವೈರಲಿನ ಮೋನೆ ತೋಜಿ ಓಕೆ ಬೊಕ್ಕ ಮನ್ಪೆ ಓಕೆ ಬಾಯ್ ಬೊಕ್ಕ ಮನ್ಪೆ ಬಾಯ್ ಅಕ್ಷತಕ್ಕ ಚಲಿ ಕುಲ್ಲುದಿನಿಗೆ ಪಾಪ ಅಣ್ಣ ನಿಜವಾದ ಎಡ್ಡೆ ಸಜೆಷನ್ ಕೊರಿಯರು ಬಾಕಿಲ್ ಪೋಚಿ ಬಂದ್ ಮಾತ್ರ ನಿಜವಾದ ಪೋಡಿಗೆ ಆಪದ ಸಿಚುವೇಶನ್ ಚಲಿ ಕುಲ್ದುನು ಅಂದ್ ಪ್ರಾಂಕ್ ಸ್ಟಾರ್ ಮೇರಿ ಸತ್ಯ ಪನ್ಪ ಎಡ್ಡೆ ನಾಟಕ ಎಡ್ಡೆ ಅಂತ ಲಾಸ್ಟಿಗೆ ಏಪ ತಿಕ್ಕುನು ಓಕೆ ನಮ್ಮ ಪ್ರಾಂಕ್ ಸಕ್ಸಸ್ಫುಲ್ ಅಂಡ್ ಬೇಷಕ್ಕ ನೆಕ್ಸ್ಟ್ ರೌಂಡ್ ನಾವು ಪೋಕ ನಮ್ಮ ಪಾಯಸದ ಇದ್ದಂಟತೆ ಚೂರ್ ಚಾಲಿ ಇತ್ತೆ ಎಜುಕೇಶನ್ ಮಾತ ಕಂಪ್ಲೀಟ್ ಆಂಡ್ ಇರೆಗ್ ಪಂಡದ ಎಕಡೆ ಪಂಡರು ಬೇಕಿಂಗ್ ಫೀಲ್ಡ್ ಬರ್ಪಂದ ಐಡಿಯಾನೇ ಇಜ್ಜಾಂಡ್ ಪಂದಂದು ವಾ ಫೀಲ್ಡ್ ಪೋಯರ ಆಸೆ ಇತ್ತು ಇರೆಗ್ ಎಂಕ್ ಆಕ್ಚುಲಿ ಬ್ಯೂಟಿಷಿಯನ್ ಮೇನ್ ದುಮ್ಮುರ್ದಿಂಚ ಬ್ಯೂಟಿಷಿಯನ್ ಆದಿತ್ತೇನೆ ಓಕೆ ಐಟ್ ಮಸ್ತ್ ಇಂಟ್ರೆಸ್ಟ್ ಇತ್ತೇನೆ ಎಂಕ್ ಇದು ಒಕ್ಕ ಈ ಫೀಲ್ಡ್ ಬರ್ತೀನಿ ದಾಯ್ ಬ್ಯೂಟಿಷಿಯನ್ ಬುಡ್ದು ಬೇಕಿಂಗ್ ಚೂಸ್ ಬಂತೀನಿ ದಾಯ್ ಪಂಡ ಫಸ್ಟ್ ವರ ಏನ ಪ್ರೆಗ್ನೆಂಟ್ ಆದಿತ್ತೆ ಪ್ರೆಗ್ನೆಂಟ್ ಆಯ್ನ ಟೈಮ್ ಏನ ನ್ಯಾಚುರಲ್ ಸೈಡ್ ವರ್ಕ್ ಮಾಡ್ತೊಂದಿತ್ತೀನಿ ಕಾಪಿ ಕಾರ್ಡ್ ಉಪ್ಪುನ ಅಂಚ ಸೆಲೂನೋಡು ಅಂಚ ಇಂಕ್ ಲಾಂಗ್ ಅವಂತಂಡು ಅಲ್ಪರ್ದಿಡೆ ಬರ್ರೆ 1 hour ಪೂರ ತಾಗೋದಿತ್ತಂಡು ಅಂಚ ಪ್ರೆಗ್ನೆಂಟ್ ಆದುಪ್ಪುನಾಲೆ ಪೋಂದಿತ್ತೆ ಟ್ರಾವೆಲ್ ಮಂತೋದಿತ್ತೆ ಅಂಚ ಅವು ಫಸ್ಟ್ ದ ಮಿಸ್ಕ್ಯಾರಿ ಅಂಚ ಅಂಚ ಪಂಡೇರ ಟ್ರಾವೆಲ್ ಮನ್ಪರೆ ಬಲ್ಲಿ ನನ್ನದೈಟ್ ಅಂಚ ಸೆಕೆಂಡ್ ಪ್ರೆಗ್ನೆಂಟ್ ಆನಾಗ ಪಂಡ ಅಲ್ನ ತೀಚುನ ಫಸ್ಟ್ ಬಾಲೆದ ಆನಾಗ ಏನ್ ಬುಡಿಯ ಫೀಲ್ಡ್ ಬೊಕ್ಕ ಬಾಲೆ ಎಲ್ಲಿ ಅದೇ ರಾಂಗ್ ಪೋಯರೆ ಪೂರ ಬಂಗ್ ಹಾಕೊಂಡ್ ಬಂದ ಬೊಕ್ಕ ಆತ್ ಬಟ್ ಇತ್ತದ ಕರೆಂಟ್ ಸಿಚುವೇಶನ್ ಇರೆಗ್ ಮೇಕಪ್ ಫೀಲ್ಡ್ ಬ್ಯೂಟಿಷಿಯನ್ ಫೀಲ್ಡ್ ಮಸ್ತ್ ಸ್ಕೋಪ್ ಉಂಡು ಪನ್ಪೇರ್ ಇರೆಗ್ ಐಜ ಶಾಂದು ಫೀಲ್ಡ್ ಪೊಡಿತ್ತನು ಪಂದಂದು ಆಯರ ಪಂಡ ಮೇಕಪ್ ಫೀಲ್ಡ್ ಕಾಂಡ ಬೇಗ ಲಕ್ಕದ ಪೋಡಾಪುಂಡು 3 ಗಂಟೆಗ್ 4 ಗಂಟೆಗ್ ಪೋಡಾಪುಂಡು ನಮ್ಮ ಇಂಚಿ ಒಂತೆ ಹಳ್ಳಿ ಟೈಪ್ ಕಾಂಡ ಆತ್ ಬೇಗ ಪೋರೆ ಹಾಪುಜಿ ಬೊಕ್ಕ ಅದ್ರ ಅಡ್ಡು ಜೋಕುಲಲ್ಲಿ ರಕ್ಲೆ ಮುರಿದು ಪೋರೆ ಹಾಪುಜಿ ಐಕೆಂಕ್ ಬೆಸ್ಟ್ ಬೇಕಿಂಗ್ ಅಂದೆ ಆಂಡ್ ಇಲ್ಲಡೆ ಮಲ್ಪುನು ಏಪಲ ಡೆಲಿವರಿ ಕೊರಲಿ ದಾದಲ ಅಂಚ ನಿಕ್ಕು ಪೋಯ ಓಕೆ ಅಪ್ಪಂಡ ಆಯ್ತು ಇನ್ನ ಲೈಫ್ ಇದ ಮುಟ್ಟ
ಒಂಜಿ ಪನ್ಪುಂಡ ಬೆಸ್ಟ್ ಮೂಮೆಂಟ್ ಎನ್ನ ಲೈಫ್ ಒಂದು ಪಂದು ಪನ್ಪುಂಡ ಅಂಚಿನ ಬೆಸ್ಟ್ ಮೂಮೆಂಟ್ ದಾದೇನ ಲೈಫ್ ದ ಬೆಸ್ಟ್ ಮೂಮೆಂಟ್ ಪಂಡ ಫಸ್ಟ್ ಅದು ಹಸ್ಬೆಂಡ್ ಮದ್ಮೆ ಆತಿನ, ಸೆಕೆಂಡ್ ಅದು ನಮಿತ್ತೆ ಅವೇ ಬೇತೆ ಬೇತೆ ಪ್ಲೇಸ್ ಪೋನಾಗ ಇತ್ತೆ ನಮಗ್ ಬೆದ್ರ ಅವಾರ್ಡ್ ಕಾರ್ಕಳ ಅವಾರ್ಡ್ ಇತ್ತೆ ಪೋನಾಗ ಜನಕ್ಕುಲ್ನ ರೆಸ್ಪಾನ್ಸ್ ತಿಕ್ಕೊಂಡತೆ ಒಂಜಿ ವಿಡಿಯೋ ಮಸ್ತ್ ಶೋಕ್ ಆಪುಂಡು ಅವಾರ್ಡ್ ಎಡ್ಡೆ ಪಾತಿರ್ವರ ಅವಾರ್ಡ್ ಅವು ಪೂರ ಮಸ್ತ್ ಕೇನಾಗ ಖುಷಿ ಒಕ್ಕ ಒಂಜಿ ಅದು ಅಕ್ಕ ಅಕ್ಕ ಬಂದ್ಪೇರು ಅವು ಖುಷಿ ಅದೇ ಲೈಫ್ ದ ಬೆಸ್ಟ್ ಮೂಮೆಂಟ್ ಅನ್ ಪಂಡರ್ ಪ್ರತಿಯೊರ್ನ ಜೀವಡ್ಲ ಬೆಸ್ಟ್ ವರ್ಸ್ಟ್ ಪಂದೊಂಜಿ ಉಪ್ಪುಂಡು. ಸೊ ಇನ್ನ ಜೀವನದ ಬೇಜಾರಾಯಿನಂಚಿನ ಒಂಜಿ ಇನ್ಸಿಡೆಂಟ್ ಪಂಡದಾಯ್ತಾ? ಬೇಜಾರಾಯಿನ ಪಂಡ ಎನ್ನ ಪಪ್ಪನ ಕಳೆಯನ್ನ ಇತ್ತೆಲ್ಲ ಫೀಲ್ ಅಪ್ಪಾರು ಉಪ್ಪೊಡಿತ್ತು ಫೀಲ್ ಅಪ್ಪುಂಡು ಪಪ್ಪಮ್ಮೆ ಪಂಡಿ ಬೊಕ್ಕ ನಮ್ಮ ಲೈಫ್ ಉಡಾಕೆಲ್ಲ ನಮಕ್ ಸುರುತ ದೇವೇರ್ಲಕನೆ ಆಬ್ವಿಯಸ್ಲಿ ಅವು ಮಾತೆರೆಗ್ಲ ಒಂಜಿ ಕಳೆಯನ್ನ ಮಸ್ತ್ ದುಃಖ ಉಪ್ಪುಂಡು, ಕೆಲವರಿಗೆ ಮಸ್ತ್ ಅಟ್ಯಾಚ್ಮೆಂಟ್ ಉಪ್ಪುಂಡು. ಅವು ಬೊಕ್ಕ ಪಂಡ್ರೆ ಸಾರಿ ಅವು ಏತ್ ವರ್ಷ ಅಂಡಲ ಏತ್ ನಮ ಪರಬೇರೆ ಅಂಡಲ ನಮಕ ಒಂಜಿ ಉಪ್ಪುಂಡು ಕೊರತೆ ಪಂದಂದ್ ಅವು ಕಳೆಯನ್ನಕ್ಲೆಗೆ ಗೊತ್ತು ಆಯ್ತಾ ದುಃಖ ದಾದ ಪಂದಂದ್ ಐಕ್ ಇಪ್ಪು ನಕಲ್ ನಿಕ್ಲ ಪೊಪ್ಪಮ್ಮನ ದಾದನೆ ಅವಳು ಪ್ರಾಯ ದುಪ್ಪಡು ಏನನ ದುಪ್ಪಡು ಅಕ್ಲೆಗೆ ನೆರ್ಪುನ ಪತ್ತುನ ಅತನ ಅಕ್ಲೆನ ಮಸ್ತ್ ಕೀಳು ಮನ್ಪುನ ಅತನ ಅಕಲ್ನ ನೀಡ್ಸ್ ನಮ್ಮ ಫುಲ್ಫಿಲ್ ಮನ್ಪಂದ ಉಪ್ಪುನ ಅತನ ವೃದ್ಧಾಶ್ರಮಕ್ಕೆ ಪಾಡು ನಿನ್ ಮಾತ ಕಮ್ಮಿ ಮಂತದ್ ನಮನ್ ಈತ ಮಿತ್ತು ಮಂತ ತಾಂಕದ ಉಪ್ಪುವೇರು ಅಕ್ಲೇನ್ ನಮ್ಮ ಕಡೆ ಮುಟ್ಟಲ ಎಡ್ಡೆ ಖುಷಿ ಟು ಮೋಕೆಡ್ ತಾಂಕಗ ಬಂದು ಇದು ವೀಡಿಯೋ ತುರಿಂಕ್ಲೆ ಪನೊಂದುಲ್ಲ ಯಾನ ಓಕೆ ಕಾಮಾಲಿ ಚೂರು ಓಕೆ ಲೈಫ್ ದ ಮಾತ ಒಂಜಿ ನಮ್ಮ ತೂಂದು ಬನ್ನಗ ಮೇರ್ ಸೋಷಿಯಲ್ ಮೀಡಿಯಾ ಡಿತ್ತ ಮಸ್ತ್ ಒಂಚೂರು ಫೇಮಸ್ ಉಲ್ಲೇರ್ ಯಾನ್ ಫಸ್ಟ್ ಗುರ್ತಾನಗ ಮೀರ್ ಜಸ್ಟ್ ನಾರ್ಮಲ್ ಯೂಟ್ಯೂಬರ್ ಆದಿತ್ತೆರ್ ಗೊತ್ತಾಣೆ ಅದಾಗ ಎಂಡ ಮತ ಒಂಚ ಮತ ಮಾತಾಡ್ತಿಕ್ಲಿ ಇಂಚ ಬ್ಲಾಗ್ ಮನ್ಪುನು ಇಂಚ ಕಂಟೆಂಟ್ ಕಂಪ್ಲೇಂಟ್ ಮತ್ತೆ ಇಂಚ ಮನ್ಪುನು ಪಂದ್ ಬಟ್ ಇತ್ತ ನಮ್ಮ ಇನ್ಸ್ಟಾಗ್ರಾಮ್ ಓಪನ್ ಮಂತಂಡ ಹಾಯ್ ನಮಸ್ಕಾರ ಯಾನಿಕ್ಲ ಕವನ ರೈಕೇಕ್ ಸೆಂತಿರಮಿಸು ಬಂದು ಬರ್ಪುಂಡು ಐಕ್ ಒಂಜ್ ಆತು ವ್ಯೂಸ್ ಒಂಜ್ ಆತು ಲೈಕ್ಸ್ ಕಂಡು ಮುಟ್ಟಂದೆ ಉಪ್ಪಡ್ ಇಂಚನೆ ಮೆರ್ನ ತಿರಮಿಸು ಜರ್ನಿ ದಾದೋಣ ಅತನ ಬೇಕಿಂಗ್ ಜರ್ನಿ ದಾದೋಣ ಅಸ್ತು ಮಿತಿ ಮಿತಿ ಪೋಡ ಅಣ್ಣ ಅರ್ನ ಒಂಜಿ ಡ್ರೀಮ್ ಉಪ್ಪುಂಡತ್ತೆ ಫ್ಯೂಚರ್ ಇಂಚ ಒಂಜಿ ಆವಡು ಪಂದ ನಾವು ದಾದ ಪಂದ ಪನ್ನು ಕೇನ್ಗ ಸೊ ಫ್ಯೂಚರ್ಡ್ ಒಂಜಿ ಇಂಚ ಆವಡು ಪಂದಿತ್ತನ ದಾದ ಒಂಜಿ ಡ್ರೀಮ್ ಉಂಡು. ಫಸ್ಟ್ ಗಾದ ಯಾನ್ ಇರೆಗ್ಯುಲರ್ ಥ್ಯಾಂಕ್ಸ್ ಪನ್ಪೆ ಪಂಡ ಫಸ್ಟ್ ಗೆ ಒಂಜಿ ಯೂಟ್ಯೂಬ್ ಚಾನಲ್ ಇತ್ತಂಡ್ ದಾದ ಪಂಡ ಮೋನೆ ತೂಪ ಒಂದಿಜ್ಜಂಡ್ ಖಾಲಿ ಅಡಿಗೆ ಮಂತೊಂದಿತ್ತೆ ಖಾಲಿ ಆತೆ ಬೇರೆ ಬುಚ್ಚಿ ಪಂದಿತ್ತೆ ಫೇಸ್ ತುಪ್ಪನ ಐದು ಬೊಕ್ಕ ಇರ್ನ ಪೂರ ವಿಡಿಯೋ ತೋಂದಿತ್ತೆ ಬೊಕ್ಕ ಹೆಂಗ್ ದಾದನ ಮನ್ಪುಗ ಇಂಟ್ರೆಸ್ಟ್ ಅಂಡ್ ಅಂಚ ಹಸ್ಬೆಂಡ್ ಪಂಡೆ ಮನ್ಪುಗ ದಾದ ಪುಂಡು ಯಾನ್ ಇಡಕ್ಕೆ ಏನು ಐಡಿಯಾಸ್ ಪಂಡ ಎಂಕೈತ ಐಡಿಯಾಸ್ ಇಜ್ಜಾನೆ ಎಂಚ ಪಾಡು ಫಸ್ಟ್ ಪಾಡೋದಿತ್ತೆ ನಾರ್ಮಲ್ ಪೋಂದಿತ್ತೆ ಆತೆ ಅಂಚ ಈರ್ಡ ಕೇಂಡ ಎಂಕ್ ಇರ್ ಹೆಲ್ಪ್ ಮಂತಾರ ಮಸ್ತ್ ಪಂಡ ಯಾನ್ ಇರ್ ಏತ್ ಬಿಸಿ ಪುನಗ ಕೇಂಡಲ ಎಂಕೊಂಜಿ ಮೆಸೇಜ್ ಪಾಡೊಂದಿತ್ತಾರೆ ಅಟ್ಲೀಸ್ಟ್ ಒಂಜಿ ಎಲ್ಲ ಇರೆಗ್ ಮೆಸೇಜ್ ಪಾಡು ಕಾತಂಡ್ಲ ಪನೊಂತಾರ ಪಂಡ ರೆಸ್ಪಾನ್ಸ್ ಕೊರೊಂದಿತ್ತಾರೆ ಅಂಚ ಇರೆಗ್ ಮಸ್ತ್ ಫಸ್ಟ್ ಥ್ಯಾಂಕ್ಸ್ ಪನೊಂದಿಲ್ಲ ಅಂಚ ಬೊಕ ಈ ಫೀಲ್ಡ್ ಐ ಥಿಂಕ್ ನೆಕ್ಸ್ಟ್ ನೇತ್ ಮಲ್ಲ ಪೋಡು ನಂಚದಾಲ ಇಜ್ಜಿ ಈ ಫೀಲ್ಡ್ ಒಂಜಿ ಲೆವೆಲ್ ಪಂಡ ನಮಕ್ ನಮ್ಮ ನೆಕ್ಕೆ ಏತ್ ಬೋಡು ಪಂಡ ಆ ಒಂಜಿ ಲೆವೆಲ್ ಇದಾದ ಮನ್ಪೋಡು ದಾತೆ ಶಾಪ್ ಪಾಡ್ರೆಗ್ ಒರ ಆಸೆ ಆಪುಂಡು ಪಾಡ್ಗಂದ್ ಬೊಕ್ಕೊರ ಆಪುಂಡು ಶಾಪ್ ಪಾಡ್ ನಮ್ಮ ಐಕಂದೆ ಟೈಮ್ ಕೊರಡ ಆಪುಂಡು ಜೋಕುಲು ಪುನ ಬಂಗ ಆಪುಂಡು ಫ್ಯೂಚರ್ ಪಾಡು ಇತ್ತೆ ಜನಕ್ಕುಲು ಮಸ್ತ್ ಎಂಕ್ ಸಪೋರ್ಟ್ ಮಂತೊಂದುಲ್ಲೇರ್ ಅಂಚನೆ ಸಪೋರ್ಟ್ ಹೆಣ್ಮುಟ್ಟಲ್ ನಮಕ್ ತಿಕ್ಕೋಡು ಪಂದ್ ಆಸೆ ನಮ್ಮ ತುಳುನಾಡ ಜನಕ್ಕಲ್ ಕೈ ಬುಡ್ ಪೂಜಾರ್ ಆಕ್ಚುಲಿ ಪನೊಂಡು ಪಂದಾಂಡ ಈತ್ ರಪ್ಪಕ್ಕ ಒಂಜಿ ರೆಕಗ್ನೈಸೇಷನ್ ಮನ್ಪುಯರ್ ಬಂದ್ ಪನ್ನಗ ಆಬ್ವಿಯಸ್ಲಿ ಸಪೋರ್ಟ್ ಉಪ್ಪುಂಡೆ ಅಕ್ಲ ಸಪೋರ್ಟ್ ನಮಕ್ ಸಾಧನೆಗ್ ಒಂಜಿ ದಾದನ ಮೆಟ್ಟಿಲು ಪಂದ ಪನಲಿ ಎಸ್ ಓಕೆ. ಸೊ ಇನಿತ ಈ ಒಂಜಿ ಈತ್ ಜರ್ನಿ ದಾದೋಂಡ ಮಾತಾರ್ ಪಂಡಿರ್ನ ಲೈಫ್ ದ ನಮ್ಮ ಎನ್ನುವ ಸೋಶಿಯಲ್ ಮೀಡಿಯಾ ಇಡ್ತುದು ಮೊಕ್ಲಿಗೆ ದಾಲ ಬಂಗೇಜಪ್ಪ ಮೊಕ್ಲಿಗೆ ದಾಲೇಜಿ ದಾನೆ ಕಾಸುಂಡು ಇಲ್ಲು ಯಾನ್ ಮಸ್ತ್ ಶಾಕ್ ಆತೆ ಪಂಡ ಎಂಚೆ ನೂರಾನೆ ಈತ್ ಇಷ್ಟ ಮಂತೇರು ಎಂಚೆ ಫಾಲೋವರ್ಸ್ ಈತ್ ಜಾಸ್ತಿ ಅನ್ಕೊಂಡು ಎಂಕೆ ಶಾಕ್ ಉಂಡು ಒಂಜಿ ಸಪೋರ್ಟ್ ಮಂತಿನಿ ಅಂದ್ ನಿಜವಾದಲ ದಯಪನ್ನಗ ಫ್ರಮ್ 0 to 10K ಫಾಲೋವರ್ಸ್ 11 ಅವನ್ ಬರ್ತೇನೆ ನನ್ನ ಬೇಗ 50 100 ಜಾಸ್ತಿ ಆ ಒಂದು ಪಾಡ್ ತಿರುಮಿಸ್ ನಾತ್ ಫೇಮಸ್ ಆವಡ್ ಅಂಚೆನೆ ಡೆಸರ್ಟ್ ಟ್ರೈ ಮನ್ಪಂದೆ ನಕ್ಕಲ್ ಅರ್ನ ಇನ್ಸ್ಟಾಗ್ರಾಮ್ ದ ಐಡಿ ಯಾನ್ ನಮ್ಮ ಈ ಪಾಡ್ಕಾಸ್ಟ್ ತಿರ್ತಿ ನಮ್ಮ ಡಿಸ್ಕ್ರಿಪ್ಷನ್ ಕೊಡ್ದು ಪೋಯಾನ ನೀವು ಕ್ಲಿಕ್ ಮಂತುಲೆ ಆರ್ ಅಪ್ಡೇಟ್ ಪಾಡೊಂದು ಪೋಯರ ಏಪ ವಾದಿನ ಓಡೆ ಬರ್ಪೇರ್ ಪಂದೆ ಸೊ ನಿಕ್ಲ ಲೊಕೇಶನ್ ನಿಯರ್ ಬೈ ಬತ್ತಂಡ ಪೋದು ಒರ ಟೇಸ್ಟ್ ಮನ್ಪ್ಲೆ ಇಷ್ಟ ಐಜಿನ ಬೊಕ್ಕ ಎಂಕ್ ಬಲ್ಲೆ ದಯಪಂಡ ಇಷ್ಟ ಆಪುಂಡು ಆತ ಶೋಕ್ ಉಪ್ಪುಂಡು ಬೇತೆ ಡೆಸರ್ಟ್ಸ್ ಅದು ಉಪ್ಪಡು ಮಾತಾಡ ಉಪ್ಪುಂಡು ಸೊ ನಿಕ್ಲನ ಇಲ್ಲದ ಬರ್ಡೇ ಫಂಕ್ಷನ್ಸ್ ದಾಲ ಇತ್ತಿನ ಪನೆಲ್ಲ ನಮ್ಮ ಕಸ್ಟಮೈಸ್ಡ್ ಕೇಕ್ ರೆಡಿ ಮಂತ್ ಕೊರ್ಪೇರ್ ನಿಕ್ಲೆಗ್ ಓ ಫ್ಲೇವರ್ ಬೋರ್ಡು ಆರ್ ಮನ್ಪಂದಿನ ಫ್ಲೇವರ್ಸ್ ಇಜ್ ಆರ್ ಮನ್ಪಂದಿನ ಕೇಕ್ ಇಚ್ಚಿ ವಾರಿತ್ರಿ ಬೋರ್ಡು ಬಂದ್ಪಂಡ ಆ ನಿಕ್ಲೆಗ್ ಮಂತ್ ಕೊರ್ಪೇರ್ ಹೈಜಿನಿಕ್ ಅದು ಉಪ್ಪುಂಡು ಟೇಸ್ಟಿ ಅದು ಉಪ್ಪುಂಡು ಟೇಸ್ಟ್ ಯಾನ್ ಗ್ಯಾರಂಟಿ ಗೈಸ್ ಇತ್ತೆ ಇರೇ ಪಂಡ ರಡ್ಡು ಜೋಕುಲು ಇರೆಗ್ ಬಂದ ಒಂಜಿ ಬಾಲಕಿ ಇನ್ನೆ 2 ವರ್ಷ ಓಕೆ
ಇತ್ತ ಇರು ಕೇಕ್ಸ್ ತಿರಮಿಸು ಮಾತ ಇಂಚ ಕೊರ್ರೆ ಪೋನಾಗ ತಿರುಮಿ ಸ್ಟಾಲ್ ಪಂಡಗ ಅಲ್ಪ ಆಲ್ಮೋಸ್ಟ್ ಉಪ್ಪೋಡಪ್ಪ ಒಂಜಿ 2 ಗಂಟೆ ಬಂದು ಉಪ್ಪೋಡಪ್ಪ ಇರ್ಬೇಕು ಹಸ್ಬೆಂಡ್ ಪೋಪರ್ ಜೋಕುಲು ಇಲ್ಲಡು ಉಪ್ಪೇರು ಅದಾಗ ಬಾಲೆ ತೂಯರೆ ಇರ್ನ ಅಮ್ಮ ಉಪ್ಪೇರು ಅಮ್ಮಗ್ ದಾಲ ಪನ್ಪುನ್ ಪಂದಾಂಡ ದಾದ ಪನ್ಪರ್ ಅಮ್ಮಗ ಐತೆ ಆರು ಜೋಕ್ಲಿನ್ ತೋನಿತ್ತನೇಟ್ ನಮಕ್ ಈತ್ ಸ್ಟೆಪ್ ಪೋರಾಂಡ್ ಇದನ್ನ ಖಂಡಿತ ಅದು ಪಂಡ ಮಲ್ಲ ಮಗಳೇ ನೋಕಿ ನಮ್ಮಲ್ಲಿ ತೊಂದ್ ಪೋಲಿ ಆಂಡಲ ರಶ್ಗ ನಮಕ್ ಮೇಂಟೈನ್ ಮನ್ಪರೆ ಬಂಗ ತೂಂಡ್ರೆ ಪೂರ ಅಂಚ ಆರು ಒಂಜಿ ಸಪೋರ್ಟ್ ಆದ ಹೆಂಗ್ ಇತ್ತನೇಟ್ ಈತ್ ಎದುರ್ಪೋರೆ ಕಾರಣ ಅರೆಗ್ ಒಂಜಿ ಮಸ್ತ್ ಥ್ಯಾಂಕ್ಸ್ ಬಂತಾನೆ ಇದೇನ ಲೈಫ್ ಇಡ್ ಈತ್ ಮಾತ ಒಂದು ಬರ್ತಂದ್ರೆ ಅನ್ಎಕ್ಸ್ಪೆಕ್ಟೆಡ್ ಟರ್ನ್ ಪಂದು ಪನ್ನೊಲಿ ತಿರಮಿಸು ಜರ್ನಿ ಇರ್ನ ಇದು ಮುತ್ತ ಜರ್ನಿ ದಾದ ಉಂಡು ನೆಟ್ ಒರೆಗ್ ಥ್ಯಾಂಕ್ಸ್ ಪನ್ಪೊಂಡ ಅವಿಯರಿ ಥ್ಯಾಂಕ್ಸ್ ಪನ್ಪುಂಡೆ ನಾ ಕೇಕ್ ದ ನೆಟ್ ಥ್ಯಾಂಕ್ಸ್ ಪನ್ಪುಂಡ ಯಾನ ಚಿರಶ್ರೀ ಪೊಕ್ಕ ಹೇಮಂತ್ ಅಕ್ಲೆಗ್ ದಯಪಂಡ ಫಸ್ಟ್ ಆರ್ಡರ್ ಕಂಟಿನ್ಯೂ ಕೊರೊಂದು ಪೋಯಿನೇಟ್ ಎಂಕಲ ಒಂಜಿ ಬಿಸ್ನೆಸ್ ಸ್ಟಾರ್ಟ್ ಮನ್ಪೊಲಿ ಪನ್ಪಿನ ಒಂಜಿ ಬರ್ತಂಡೆ ಐಕ್ ಅಕ್ಲೆಗ್ ಏನ್ ಫಸ್ಟ್ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಕೇಕ್ ಬುಡ್ದು ಕೇಕ್ ಬುಡ್ದು ಪನ್ಪನಾಗಿತ್ತೇರ್ನ ಲೈಫ್ ಜರ್ನಿ ಎಕಡೆ ಪಂಡರೇರ್ ಪಪ್ಪನ್ ಕಳೆಯನ್ನ ಅದು ಪಡ ಅತ್ತಂಡ ಈತ ನೆಗೆಟಿವ್ ಕೆಲವು ಟಿಕ್ಕು ನಮಕ್ ನೆಗೆಟಿವ್ ಮಾತ ಅವು ಮಾತ ಸೈಡ್ ಪಾರ್ದು ಯಾನುಲ್ಲೆ ಒಟ್ಟಿಗೆ ಬಂದಂದು ಅವು ಶೋರ್ ಅದೇನ ಹಸ್ಬೆಂಡ್ ಅಮ್ಮಾಗ್ಲ ಹಸ್ಬೆಂಡ್ ಅಂತ ದಾಯ್ ಪಂಡ ಏನ ಇಂಚಿನ ಎಂದಲ್ಲ ಬೇಜಾರಾಯ್ತಾನೆ ಪಂಡಲ ಐಕ್ ಎಂಕ್ ಸಪೋರ್ಟ್ ಆದ್ ಪಂಡ ರಾಂಗ್ ಇತ್ತಂದ್ರೆ ಡೈರೆಕ್ಟ್ ರಾಂಗ್ ಪನ್ಪೇರ ಅದು ಇಂಚ ಪಂಡ್ರೆ ಬಲಿ ಅಂಚ ಬರ್ಪೇನೆ ಎಂಕ್ ಸ್ಟಾರ್ಟಿಂಗ್ ಇರ್ದು ಇಡೆ ಮುಟ್ಟಲ ಸಪೋರ್ಟ್ ಆದೆ ಉಲ್ಲೇರಾರು ಎಂಕ್ ಬೇಜಾರ ಒಂದಿಲಕ ನಾನು ಖುಷಿ ಇಟ್ಟು ಪನ್ಪುನ ಪೂರ ಸಪೋರ್ಟ್ ಉಲ್ಲೇರು ಐಕ್ ಆರೆಗ್ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಇಂಕ್ಲ ಜನಕಲ್ ಒಂಜಿ ಕ್ವಶನ್ ಇತ್ತಂಡ ಮಸ್ತ್ ಬೇಡಿಕೆದ ಕ್ವಶನ್ ಒಂದು ದಾದ ಪನ್ಪನಾಗ ತಿರಮಿಸು ಇರ್ ಸ್ಟಾಲ್ ಪಾಡ್ನಾಗ ಅಲ್ಪ ಇರೊಟ್ಟಿಗೆ ಒಂಜಿ ಮಾಸ್ಕ್ ಪಾಡ್ನ ಒಂಜಿ ಜನ ಒಪ್ಕೊಂಡು ಅವು ಏರು ಪಂದ್ ಇಂಕ್ಲ ಜನಕಲ್ ಮಾತ ಕೇರುಂತಾರ ಅವು ಏರು ದಾಯ ಮಾಸ್ಕ್ ಪಾಡ್ನು ಏನ ಕತೆ ಪಂಡ ಐತ ಬಗ್ಗೆ ಒಂಜಿ ರಿವೀಲ್ ಮಾಡ್ಕೊಂಡ ಏರು ಅವು ಏನ ಮೆಗ್ಗೇನೆ ಆಗ ದಾದನ ಫೇಸ್ ತುಪ್ಪರ ದಾದ ಪಂಡ ದಾದನ ನಾಚಿಗೆ ಆಗೊಂತೆ ಐಕೋಸ್ಕರ ಐ ಮಾಸ್ಕ್ ಪಾಡೋ ನಾತಿ ಬೊಕ್ಕ ದಾಲ ರೀಸನ್ ಇಜ್ಜಿ ಆಗೊಂತೆ ನಾಚಿಗೆ ದಯಾತಿ ಗೊತ್ತಾನದಿಗೆ ಮಾಸ್ಕ್ ಪಾಡ್ನ ಬೇತೆ ಏರ್ಲತ್ತು ಕವನ್ ಆಗ್ತಾನ ಸ್ವಂತ ಮೆಗ್ಗೆ ಅರ್ನ ಕುದರ್ ಮಾಮನ ಮಗೆ ಸ್ವಂತ ಮಾಮನ ಮಗೆ ಓಕೆ ಅರ್ನ ಕುದರ್ ಅಂಕಿತ್ ಪಂದೆಂದು ಅಂಕಿತ ಅಣ್ಣ ನಮ್ಮ ರಿವೀಲ್ ಮಂತ ಕುದರ್ ಪುರ ಪನೊಚ್ಚಿಂದು ನಮ್ಮ ರಿವೀಲ್ ಮಂತ ಆಬ್ವಿಯಸ್ಲಿ ನಮ್ಮ ಅದಾದ ಪನ್ಪುನ ಅನ್ಫಿಲ್ಟರ್ಡ್ ಪಾಡ್ಕಾಸ್ಟ್ ಪನ್ಪನಲ್ಲಿ ಓಕೆ ಸೋಷಿಯಲ್ ಮೀಡಿಯಾಡ್ ಇರೆಗ್ ನೆಗೆಟಿವ್ ತೆಕ್ಕಿನ ಇರೆಂಗ್ ಪಂಡರೇರು ಇಂಚ ಕಮೆಂಟ್ ಬರ್ತನ ಪಂದಂದ ನಮ್ಮ ಫ್ಯಾಮಿಲಿದ ಉಲೈ ಅತ್ತಂಡ ನಮ್ಮ ಸರೌಂಡಿಂಗ್ ಇಪ್ಪು ನಕಲ್ ಎರನೆಲ್ಲ ಪಂತೇರ ದಾಯಗ್ ಬೋಡ್ನಿಕ್ ಇದು ಸ್ಟಾಲ್ ಪಾಡ್ನ ಅಲ್ಪ ಅಲ್ಪ ಪೋದು ಅಂಚ ಡೈರೆಕ್ಟ್ ಬಂತಿಜೇರು ಪಿರವುಡು ಪನೊಂದುಲ್ಲೇರು ಗೊತ್ತುಂಡು ಆಡ ನಮ್ಮ ದಾಲ ಮನ್ಪರ ದಾಯಪಣ್ಣ ನಮ್ಮ ಬೆಂದದ್ದು ನಮನ್ ಮನ್ಪೋನು ಅಕ್ಲೆಗ್ ನಮ್ಮ ಪಂಡ್ರೆ ಪೋದುಲ ಪ್ರಯೋಜನ ಇಜ್ಜಿ ಪನ್ಪಿನ ಪನೊಂದು ಇಪ್ಪೇರು ಬುಕ್ಕೊಂಜ ಎಂಕ್ ಎಕ್ಸ್ಪೀರಿಯನ್ಸ್ ಆಯಿಂದದ ಪಂಡ ಅಕ್ಲೆಗ್ ಸ್ವೀಟ್ ಬಣ್ಣ ಮಸ್ತ್ ಇಷ್ಟ ಉಂಡು ಅಂಡ ಒರಲ ನಮಕ್ ಒಂಜಿ ಟೇಸ್ಟ್ ತೂಕ ಈತ್ ಊರೂರು ಪೋದು ಸೇಲ್ ಮಂತೊಂದುಲ್ಲೇರು ಈತ್ ಇಂದು ಬರೋಂದುಂಡು ಒಂಜಿ ಟೇಸ್ಟ್ ತೂಕ ಪಂದ್ ಇಡೆ ಮುಟ್ಟಲ ಒಂಜಿ ದೆತೊಂದಿಜೇರು ಅವು ಪೂರ ತೂನಾಗ ಬೇಜಾರಾಪುಂಡು ದಾಯ ಮಂತೊಂದುಲ್ಲೇರು ಇಂಚ ನಮ್ಮದಾಲ ತಪ್ಪು ಮಂತಾನ ಅಂಚ ಪೂರ ಆಪುಂಡು ಓಕೆ ವಾಕಲ್ ನಂದು ಐಕ್ ನಮ್ಮದಾಲ ಮಂಪರ ಆಪುಜಿ ಓಕೆ ಅವು ದಾದನ್ಪುನು ನಮ್ಮ ಮಿತ್ತು ಪೋಯಿನಾತ್ ಅಕ್ಲೆ ಗೊತ್ತಾಗ್ಬೇಕು ನಮ್ಮ ಕೇಂದ್ರ ಆಪುಜಿ ಅಂತ ಓಕೆ ಅವ ಅಕ್ಕಲ್ ಒಪ್ಪಿ ಅಪ್ಪುದ ಮಾತೆ ನಮ್ಮದಾಲ ಮನ್ಪರ ಆಪುಜಿ ಸಪೋರ್ಟ್ ಮಂತನಕ್ಲಿ ಮನ್ಪುಯರು ಆತೆ ಯಾನ್ ಚಿರಶ್ರೀ ಅಕಡ್ ಪಂಡೆ ಆರು ಬೊಕ್ಕ ಜ್ಯೋತಿ ಪಂಡೆನ ಫ್ರೆಂಡ್ ಅಕ್ಕಲ್ ಏನ ಮಾತ ಸ್ಟಾಲ್ಗಳ ಬತ್ ಸ್ಟಾಲ್ ಏನ್ ಪಾಡ್ನ ಅಲ್ಪ ಮುಲ್ಪ ಕಿನಿ ಒಳ್ ಪಾಲ್ ಅಪ್ಪಗಲ ಬತ್ ಅನ್ನ ಎಲ್ಲಿಯ ಬಾಲೆ ರಡ್ಡರೆ ತಿಂಗೊಳ್ದ ಐನ್ ಪತ್ತೊಂದು ಬೈದಲ್ ದೆತೋ ನೋಡು ಇರ ಸ್ಟಾಲ್ ಪಾರ್ದ ಪಂಡೆನು ಕಡಪುಡ್ತಿತ್ತೆ ಬಾಲೆ ಒಂಜಿ ಲೆತ್ತರತೆ ಐಕ್ ಬತ್ತೀನಿ ಪಂದ್ ಮಸ್ತ್ ಖುಷಿ ಆಣೆ ಎಂಕ ಅಕ್ಕಲ್ ಫ್ಯಾಮಿಲಿ ಪೂರ ಬತ್ತು ಪುನಾಗ ಪಂಡ ದಾಲೆ ಸಪೋರ್ಟ್ ಮನ್ಪುರತೆ ಬತ್ತದ ಒಂಜಿ ಖುಷಿ ಆತೆ ಎಸ್ ಇತ್ತ ಇರ್ನ ಲೈಫ್ ದ ಟರ್ನಿಂಗ್ ಪಾಯಿಂಟ್ ಪನ್ಪುನೌದ ಅದೇ ಟರ್ನಿಂಗ್ ಪಾಯಿಂಟ್ ಫ್ರಮ್ ಬರ್ತ್ ಟು ನೌ ಟರ್ನಿಂಗ್ ಪಾಯಿಂಟ್ ಪಾಸಿಟಿವ್ ವೇ ಅದ್ಲೊಪ್ಪು ನೆಗೆಟಿವ್ ವೇ ಅದ್ಲೊಪ್ಪು ಪಂಡೈತೆ ಯಾನು ಎಲ್ಲೆಡು ಪುನಃ ನಮ್ಮ ಬಂಗಡೆ ಬತ್ತುದುಪ್ಪ 21 years ಬಂಗ ತೂದು ಬೇಗ ಮದ್ಮೆ ಅಂಚ ಪೂರ ಅಂಡ್ ಬೊಕ್ಕ ಒವ್ಲ ಟೆನ್ಷನ್ ಉಪ್ಪುಜಿ ಅಂಚ ಪೂರ ಫೀಲ್ ಅಂಡ್ ಅಂಚ ಮದ್ಮಾಯ ಅವು ಆದ್ ಇತ್ತೆಂಕ್ ಈ ಜರ್ನಿ ಅಂದೆ ತೊಂದೆ ಅವೆಲ್ಲ ಲೈಫ್ ದ ಮಲ್ಲ ಟರ್ನಿಂಗ್ ಪಾಯಿಂಟ್ ನಿಂಗೆ ಫೀಲ್ ಆಗುಂಡು ಅಂಚ ಪಂಡ ನಮ್ಮ ಬ್ಯೂಟಿಷಿಯನ್ ನೆಟ್ ಇತ್ತೆ ಅದಲ್ಲ ಓಕೆ ಮಂತ್ಲಿ ನಮ್ಗೆ ಸ್ಯಾಲ್ರಿ ಬರೋನ್ ಇತ್ತಂಡು ಬೊಕ್ಕ ಏನ್ ಗುಡಿಯತೆ ಇಲ್ಲಡಿತ್ತ ಅಂಚ ಇತ್ತಂದು ಒಂಜಿ ಎನ್ನ ಲೈಫ್ ಮಲ್ಲ ಟರ್ನಿಂಗ್ ಪಾಯಿಂಟ್ ದಯಪಣ ಒಂಜಿ 4 ಜನ ನಮ್ಮಂತೂದು ಒಂಜಿ ಒಂಜಿ ಟರ್ನಿಂಗ್ ಪಾಯಿಂಟ್ ಲಕ ಫೀಲ್ ಆಣೆ ಎಸ್ ಓಕೆ
ಸೊ ನಮ್ಮ ಲೈಫ್ ಸ್ಟೋರಿ ಮಾತಾಂಡೆ ನಮ್ಮ ಆಪಲ್ ಒಂಚೂರು ಜಬ್ಬರೆ ಬಿಡ್ತಿತ್ತು ರೆಸ್ಟಿಗೆ ಬಿಡ್ತಿತ್ತ. ಸೊ ನಮ್ಮ ರೆಸಿಪಿ ಬರ್ದಡ್ ಬಾಕಿ ಆತಂಡ್ ನಮ್ಮ ಆಪಲ್ ಪಾಯಸ. ಸೊ ಬಲೆ ಅಕ್ಕ ಪನ್ಪಿರ್ತದೆ ಅದ ಮನ್ಪೊಡು ಬಂದ್ ಬನ್ನಿ. ಇತ್ತೆ ರಡ್ಲ ಚೌಲಿ ಅಂಡ್ ಹ್ಮ್. ಇತ್ತೆ ನೇನು ನೆಕ್ ಪಾಡ್ಗ ಓಕೆ. ನೀರು ಓಲ್ ತೂತೀನಿ ರೆಸಿಪಿ ಇದು ಯೂಟ್ಯೂಬ್ ತುದೆ ಯೂಟ್ಯೂಬ್ ತುದ್ ಮಂದಿನಿ. ಪಂಡ ಒಂಜಿ ಮನ್ಪೋಡು ಒಂದಿತ್ತೆ ಪಂಡ ನಾನು ಒಂಜಿ ವಿಡಿಯೋ ತುದಿತ್ತೆ ಆಪಲ್ದ ಫ್ರೈ ಅಂಚ ಆಪಲ್ದ ಪಾಯಸ ಉಪ್ಪು ಅಂದ್ ಸರ್ಚ್ ಮಂತ್ ತೂನಾಗ ಇತ್ತಂಡ್ ಅಂಚ ಟ್ರೈ ಮಲ್ತೆ ಎಡ್ಡೆ ಬತ್ತಂಡ್ ಮಸ್ತ್. ಕುಕಿಂಗ್ ಎಕ್ಸ್ಪೆರಿಮೆಂಟ್ ಮಾಡ್ಕೊಂಡು ಮಸ್ತ್ ಇಷ್ಟ. ಮಸ್ತ್ ಇಷ್ಟ ದುಂಬುರ್ದ ಇಷ್ಟ ಇಂಕ್ ಅಂಡ ದುಂಬ ಇಂಕ್ ಅಮ್ಮ ಬುಡೊಂದಿಜ್ಜಾನ್ ಕಿಚನ್ ಪೋರೆ ಅಂಚ ಇತ್ತೆ ಅಂಡ ನಮಕ್ ಮನ್ಪೋಲಿ ಆಪ್ಷನ್ ಉಂಡು. ಹಸ್ಬೆಂಡ್ ಇಲ್ಲ ಬತ್ತಿಯೊಕ್ಕ ಇಫ್ ಇತ್ತಿರಿಗೆ ಒಂದ್ ಚಾನ್ಸ್ ತಿಕ್ಕೊಂಡು ಹಸ್ಬೆಂಡ್ ಪನ್ಪೇರ್ ಕುಕಿಂಗ್ ಎಡ್ಡೆ ನಾನು ಕೇಟರಿಂಗ್ ಪಾಡ್ಗ ಬಂದ್ ಪಂಡದ ಅದು ಪನ್ಪರ್. ಜಸ್ಟ್ ಇಮ್ಯಾಜಿನ್ ದಾದ ಗೊತ್ತುಂಡೆ ಆಕ್ಚುಲಿ ಯಾನ್ ಪನೊಂದುಲ್ಲೆ ಎಂಕ್ ಕೆಫೆ ತ ಪೂರ ಎಂಕ್ ಮಸ್ತ್ ಇಷ್ಟ. ಬರ್ಗರ್ ಮನ್ಪುನ ಅಂಚಿನ ಪೂರ ಮನ್ಪುಗ ನಿಂಗ್ ಮಸ್ತ್ ಇಂಟ್ರೆಸ್ಟ್ ಬಿಸ್ನೆಸ್ ಮನ್ಪುಗ ಆರ್ ಅರೆಗ್ ಬುರ್ಚಿ ದಾಯಗ ಪೂರ ಪಂಡ ಆರ್ನ ಫೀಲ್ಡ್ ಅತ್ತವ್ ಎಂಕ್ ಮಸ್ತ್ ಪಂಡ ಕುಕಿಂಗ್ ತನಿಟ್ ಎಂಕ್ ಓಲ ಒಂಜಿ ಹೋಟೆಲ್ ಓಪನ್ ಮನ್ಪುಗ ಹೋಟೆಲ್ ತರತ್ಲ ಎಂಕ್ ಕೆಫೆ ಮಸ್ತ್ ಇಷ್ಟ. ಅಂಚ ಇತ್ತೆ ನೆಕ್ಸ್ಟ್ ಪಂತೇರ್ ನಮ್ಮ ಒಲ್ಲ ಕೇಕ್ ಶಾಪ್ ಮಂತಂಡ ಒಟ್ಟುಗ ಕೆಫೆ ಟೈಪ್ ಲ ಮನ್ಪುಗ. ಕೇಟರಿಂಗ್ ಪ್ಲಾನ್ ಇಜ್ಜಿ ಕ್ಯಾಟ್ರಿಂಗ್ ದೆಜ್ಜ ಅವು ನಮ್ಮ ಕಾಪಿನತ್ ಪಂಡ ಆತ್ ಐಕ್ ಒಂಜಿ ಮಸ್ತ್ ಹೆವಿ ಬೇಲೆ ಉಪ್ಪುಂಡು ನಮ್ಮ ಜೋಕ್ಲಿನ್ ಪತ್ತೊಂದು ಇತ್ತೆ ಒಲ್ಲ ಫ್ಯೂಚರ್ ಪಂಡ್ರೆ ನಮ್ಮ ತಿರಮಿಸು ಬೇಕಿಂಗ್ ಎಂಚಿನ ಲೈಫ್ ಟರ್ನಿಂಗ್ ಬತ್ತಂಡ್ ಪಂಡ್ರೆ ಇಂದು ಇತ್ತೆ ಶಾಕಿಂಗ್ ಆದೋರನೆ ಟರ್ನ್ ಅವಳ ಪಂಡ್ರೆ ಇಫ್ ಎನ್ನ ಮದ್ಮೇರ್ ದುಮ್ಮೆರ್ನ ಕೇಟರಿಂಗ್ ಬತ್ನ ಮೇರೆಗೆ ಗೈಸ್ ಎನ್ನ ಕೇಟರಿಂಗ್ ಆತ ಶೋಕುನ್ ಮೇನ ಫುಡ್ ನಿಕಲ್ ತೂಲೆ ಬೊಕ ತೋಚ್ಪವ್ಯಾನ್. ಎಸ್ ಇತ್ತನಮ್ಮ ದಾದ ಮನ್ಪುಂಡು ಗ್ಯಾಸ್ ಆನ್ ಮಾಡ್ತಾರೆ ರೆಡಿ ಆಂಡ ಅತ್ತೆ ಅಷ್ಟೇ ಇದು ಈಜಿ ಮನ್ಪೇರೆ ನೇನ್ ಅಂದು ದಾದ ಗೊತ್ತುಂಡೆ ಈರೆಗ್ ಇತ್ತೇರ್ದಿಲ್ಲ ನಮ್ಮ ಐತೆ ಇಂಚೆನೆ ನಮಕ್ ತಿನ್ನೋಲಿ ಓಕೆ ಟೇಸ್ಟ್ ಉಂಡು ಅಂಡ ಈ ರೀತಿ ನೀ ಫ್ರಿಜ್ ಹಿಡ್ದಿದ್ ಎಲ್ಲ ನಮ್ಮ ತಿಂದಾರ ನೋಡತಿ ಇಂದು ಮಸ್ತ್ ಬೊಕ್ಕಲ ಟೇಸ್ಟ್ ಮಸ್ತ್ ಇಷ್ಟ ಆಪುಂಡು. ಇತ್ತೆ ಏರೆಗ್ ಮಾತ ಪಾಯಸ ಬೆಲ್ಲ ಪಾಡ್ನ ಇಷ್ಟ ಆಪುಜಿ ಅತ್ತಂಡ ತೊಗೊಡ್ಸಲ ಯಾವೊಂದು ಇಷ್ಟ ಆಪುಜಿ ಪಂದಿತ್ತಂಡ ಯು ಕ್ಯಾನ್ ಗೋ ಫಾರ್ ದಿಸ್ ಗೈಸ್. ಮಸ್ತ್ ಸ್ಮೆಲ್ ಬರೋದುಂಡು ಇಂಕ್ಲಿಗ್ ಶೋಕ್ ಸ್ಮೆಲ್ ಬರೋದುಂಡು ಅಂಚೆನೆ ಏರಿಗೆ ಗೀ ಮಸ್ತ್ ಇಷ್ಟ ಅತ್ನ ಚೀಪೆ ಮಸ್ತ್ ಇಷ್ಟ. ಯು ಬೆಟರ್ ಟ್ರೈ ದಿಸ್. ಟೇಸ್ಟ್ ಮಂತುಕ ತುಯರಂತ ಮಸ್ತ್ ಖುಷಿ ಅಂಡ್ ಟೇಸ್ಟ್ ಮಂತುಕ ನಮ್ಮ ನಮ್ಮ ಆಪಲ್ ಪಾಯಸ ರೆಡಿ ಅಂಡ್ ಜೀವಿತಾಗ ತೂಕ ಇಷ್ಟ ಅಂಡ್ ಅದಾದ ಅಂದ್ ತಿಂದದೆ ಟೇಸ್ಟ್ ಪಲ್ಲೆ. ಎಸ್ ಆಬ್ವಿಯಸ್ಲಿ ತೂನಗನೆ ಮಸ್ತ್ ಡಿಲಿಷಿಯಸ್ ಆದುಂಡು ಗೈಸ್. ಎಂಚ ಆಪುಂತುಕ ಕಣ್ಣು ಬಾಡೋಚಿ ನನ್ನ ಬಂಜಿ ಬೇನೆ ಕುಕಿಂಗ್ ನಿಕಲ್ ಮಂತ್ ಟ್ರೈ ಮಂತದ ಕಮೆಂಟ್ ಪಾಡ್ಲೆ ಎಂಚ ಆತನ್ ಪಂದಂದು. ಸೊ ಹಿಯರ್ ಇಸ್ ದ ಫಸ್ಟ್ ಬೈಟ್. ನಂಗೆ ಸತ್ಯ ಕಾಶಿ ಹಲ್ವ ಇಜ್ಜೆ ಆ ಫೀಲ್ ತಿಕ್ಕೊಂದುಂಡು ಎಂಕ್ ಮಸ್ತ್ ಇಷ್ಟ ಕಾಶಿ ಹಲ್ವ ಪಂಡ. ಎಂಕ್ ಆಪಲ್ ಫ್ರೈ ಮಾಡ್ಪುನಾಗ ನೆನ್ನೆನು ಮಸ್ತ್ ಶೋಕುನ್ ಗೊತ್ತೇ ಆಪುಜ ಆಪಲ್ ಬಂದೊಂದು ಒಂಜಿ ಚೂರ ನಮಕ್ ಕುರ್ನೀರ್ಲ ಪನೀರ್ ಆಪಲ್ದ ಪಾಯಸ ಪನ ಶಾಕ್ ಆವು ಆತ್ ಟೇಸ್ಟಿ ಉಂಡು. ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ವ್ಯೂವರ್ಸ್ ಕನ್ಸಿನ ಎಂಕಿ ಒಂಜಿ ರೆಸಿಪಿನ್ ತೋಚ್ಪಾಯ್ನೆಕ್ ಡೆಫಿನೆಟ್ಲಿ ಯಾನದು ಟ್ರೈ ಮಾಡಿ ವ್ಲಾಗ್ ಪಾಡುವೆನೆ ಗೈಸ್. ಸೊ ಥ್ಯಾಂಕ್ ಯು ಸೋ ಮಚ್. ಇರೆಗ್ಲ ಥ್ಯಾಂಕ್ ಯು. ಎಸ್ ಓಕೆ ನಮ್ಮ ಪಾಡ್ಕಾಸ್ಟ್ ಅನ್ನ ಲೈಫ್ ಜರ್ನಿ ಮಾತ ನಮಕ್ ಎಕ್ಸ್ಪ್ಲೇನ್ ಮಂತೇರು ಮಾತ ಪಂಡೇರು ನನ್ನದಾಲ ಬಾಕಿ ಇಜ್ಜಿ ಫುಲ್ ನಮಕ್ ಮಾತ ಡೀಟೇಲ್ಸ್ ನಮಕ್ ಕೊಡ್ದಾತದ. ನನ್ನ ಒಂಜಿ ಬಾಕಿ ಅವ್ ದಾದ ಬಂದ್ ಬಂದಾಗ ನಮ್ಮ ವೀಕ್ಷಕರಿಗೆ ಪಟ್ಟಂಗದ ವೀಕ್ಷಕರು ಏರ್ ಮಾತು ಹಾಕ್ಲಿಕ್ಕೆ ಒಂಜಿ ಇರ್ನ ಕಡೆ ಒಂಜಿ ಮೆಸೇಜ್ ಕೊರ್ಪುನು ಪಂದಿತ್ತಂಡ ಹೌದಾಯ್ತಾ ಮೆಸೇಜ್ ಪಂಡ ಇತ್ತೆ ಏರ್ಲ ಹೌಸ್ ವೈಫ್ ಆದಿತ್ತಿನಾಕಲ್ ನಿಕ್ಲೆಗ್ ಹೋಗಂಡ್ಲ ಒಂಜಿ ವಿಷಯ ಮಸ್ತ್ ಇಂಟ್ರೆಸ್ಟ್ ಇತ್ತಂಡ ಐನ ಮನಸ್ಸುಡ್ದು ಇದು ಮನಿ ಪಂದಿಲ್ಲಡ್ ಕುಲ್ಲೊಚ್ಚಿ ಅಟ್ಲೀಸ್ಟ್ ಶೇರ್ ಮನ್ಪುಲೆ ಹಸ್ಬೆಂಡ್ ಡಾವಾಡ್ ಪಂಡ್ರೆ ಅಪ್ಪು ಜಾಕಲ್ ನಿಕ್ಲೆಗ್ ಸಪೋರ್ಟ್ ಮನ್ಪೆರ್ಲ ಯಾವು ಸಪೋರ್ಟ್ ಮನ್ಪೆರಾಕ್ಲೆಗ್ ಇಂಟ್ರೆಸ್ಟ್ ಇಜ್ಜಿನ ನಿಕ್ಲ್ ಎಕ್ಸ್ಪ್ಲೇನ್ ಮನ್ಪುಲೆ ಇಂಚ ಎಡ್ಡೆ ಫ್ಯೂಚರ್ ಇಂಚ ಆಪೋಣ ಒಂದು ನಿಕ್ಲ ದುಂಬು ಪೋಯರ್ಂಡ ನಿಕ್ಲೆಗ್ ಲೆಡ್ಡೈತೆ ಯಾನ್ನ ಒಂಜಿ ಇಂಚಿಂಚ ಮನ್ಪುಗ ಫಸ್ಟ್ ಆರ್ ಒತ್ತಿಜ್ಜಾಣ ಆಡ ಬೊಕ್ಕ ನಮ್ಮ ಎಕ್ಸ್ಪ್ಲೇನ್ ಮಂತ್ ಪಂಡಿ ಬೊಕ್ಕ ಓಕೆ ನಮ್ಮ ಇಂಚಿಂಚ ಪೋಣ ಇಂಚ ಆಪೋಣ ಪಂದ್ ಇತ್ತೆ ತುಲೆ ಮಸ್ತ್ ಸಪೋರ್ಟ್ ಉಲ್ಲೆರ್ ಅಂಚೆನೆ ನಿಕ್ಲೆಗ್ಲ ಓಲ ಒಂಜಿ ಮನ್ಪೋಡು ಇಟ್ಲ ಎದುರು ಬರೋಡು ಇತ್ತಂಡ ಇಂಟ್ರೆಸ್ಟ್ ಇತ್ತಂಡ ನಿಕಲ್ಲ ಮನ್ಪುಲೆ ಎಡ್ಡೆ ಆಪುಂಡು ಫ್ಯೂಚರ್ ಅಂಚ ಎಸ್ ಓಕೆ ನಮ್ಮ ಅರ್ಪಣ ನಿಜವಾದ ಸತ್ಯ
ನಮ್ಮ ಆಪುಜಿ ನಮ್ಮ ಕೈ ಸಾಧ್ಯ ಇಜ್ಜಿ ಬಂದ್ ಮನೆ ಪಂದೆ ಕುದೊಂಡು ನಮ್ಮ ಒಂಜಿ ನಾಲ್ಗೊಡದ ಉಲಾಯ್ಡೆ ಅಡಿಗೆ ಮಂತೊಂದು ಸೀಮಿತ ಆದುಪ್ಪು ನಮ್ಮ ಅವೇ ಒಂಜಿ ಜೋಕ್ಲೇನ್ ಒಂಜಿ ನಮ್ಮ ಹಸ್ಬೆಂಡ್ ಉಪ್ಪುನ ಒಂಜಿ ಲೆಕ್ಕ ಬೇತೆ ನಮ್ಮನೆ ನಮ್ಮ ಪಿದೆ ಎಲ್ಲ ತೊಂದ್ ಪೋನಾಗ ನಮ್ಮ ಕೈಟ್ ಒಂಜಿ ದಾಲ ಒಂಜಿ ಇತ್ತುಂಡ ಜೋಕ್ಲೆಗ್ ಒಂಜಿ ದೆತ್ತು ಕೊರ್ರೆ ನಮಕ್ಲ ಖುಷಿ ಅಂಚ ಒಂಜಿ ನಮ್ಮಡ ಅಂಜಿ ಒಂಜಿ ದಾದಾಂಡ್ಲ ಉಪ್ಪುಡು ನಮಕ್ ಎನಿ ಟೈಮ್ ಮಾತೆ ಕ್ಲಾಸ್ ಬೆಂಡ ಕೇಂದ್ರ ಹಾಕುಜಿ ನಮ್ಮ ಕೈಟ್ ನಮ್ಮಡ ಇತ್ತುಂಡ ನಮಕ್ಲ ಒಂಜಿ ಹ್ಯಾಪಿ ಒಲ್ಲ ಪೋನಾಗ ಅದೇ ಓಲ್ ಅದು ಡಿಪೆಂಡೆಂಟ್ ಆದಿ ಪುನರ್ದು ಇಂಡಿಪೆಂಡೆಂಟ್ ಇಂಡಿಪೆಂಡೆಂಟ್ ಬೆಸ್ಟ್ ಪಂದೆ ನಿಜವಾದ ಸೊ ನನ್ನ ಕಾಲ ಮಿಂಚಿದಿಜಿ ನಮ್ಮ ಹೌಸ್ ವೈಫ್ ನ ಕ್ಲಿಯರ್ಲಿ ಇತ್ತುಂಡ ನಿಕ್ಲಿಗ್ ದಾಲ ಮನ್ಪೋಡು ಪಂಚಾಲ ಇತ್ತುಂಡ ನಿಕ್ಲು ದಾದ ನಿಕ್ಲಿಗ್ ಆ ಫೀಲ್ಡ್ ಇಂಟ್ರೆಸ್ಟ್ ಉಂಡು ಪಂತೂದು ನಿಕ್ಲ ಟ್ಯಾಲೆಂಟ್ ನಿಕ್ಲ್ ಪಿದೆ ಕಂದ್ರೆ ತುಲೆ ನಮ್ಮ ಯೂಟ್ಯೂಬ್ ಎಂತೂ ಉಂಡು ನಿಕ್ಲ್ ಪಾತಿರ್ನ ಮುಖೇನ ನಿಕ್ಲ್ ಟ್ಯಾಲೆಂಟ್ ಆಬ್ವಿಯಸ್ಲಿ ಪಿದೆ ಪಾಡು ಇನ್ಸ್ಟಾಗ್ರಾಮ್ ಉಂಡು ಸೊ ಚಾಯ್ಸ್ ನಿಕ್ಲ ಗೈಟ್ ಉಂಡು ನಮ್ಮ ಪಟ್ಟಂಗದ ಸುರೂತ ಎಪಿಸೋಡ್ ಗೆಸ್ಟ್ ನಮ್ಮ ಕವನಕ್ಕ ಸೊ ಯಾನ್ ಕೇಂಡೆ ಓಕೆನ ಪನ್ಪನಾಗ ಎಸ್ ಓಕೆ ಇಂಕ್ ಇಂಟ್ರೆಸ್ಟ್ ಉಂಡು ಬಂದು ಬರ್ತೀರಿ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಈ ಪಾಡ್ಕಾಸ್ಟ್ ಇದನ್ನ ಲೈಫ್ ಸ್ಟೋರಿನ ನಮ್ಮ ವ್ಯೂವರ್ಸ್ ಎದುರು ದೀನಿಕ್ ಥ್ಯಾಂಕ್ ಯು ವೆಲ್ಕಮ್ ಇರೆಗ್ಲ ಜನಕ್ಕುಲು ಏನೇನೆ ಎಸೆಪ್ಟ್ ಮನ್ಪೇರೋ ಗೊತ್ತಿಜ್ಜಿ ಇರ್ನ ಫಸ್ಟ್ ನಿಕ್ ಮನ್ಪುರಪ್ಪ ಆಬ್ವಿಯಸ್ಲಿ ನಮ್ಮ ಸ್ಪಾನ್ಸರ್ಸ್ AV Bliss ಮುಕಲಾಕ ಹಿಡಿದು ಒಂದು ಗಿಫ್ಟ್ ಹ್ಯಾಂಪರ್ ಉಂಡು ನಮ್ಮ ಕವನಕ್ಕೋಸ್ಕರ ಸೊ ನಮ್ಮ AV Bliss ದಕ್ಕೆಲ್ಲ ಒಂದು ಬ್ಯೂಟಿಫುಲ್ ಪ್ರಾಡಕ್ಟ್ ಹೆಲ್ದಿ ಪ್ರಾಡಕ್ಟ್ ಸೊ ಇಲ್ಲ ಯೂಸ್ ಮಾಡ್ಲೇ ಜೋಕ್ಲಿಗ್ಲ ಕೋರ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಅಂಚೆನಿ ನಮ್ಮ ಕುಡಂಜಿ ಸ್ಪಾನ್ಸರ್ ಚಿಲ್ಲೀಸ್ ಮಸಾಲಾ ಬಾರಿ ಅಥೆಂಟಿಕ್ ಆಯ್ನಂಚಿನ ರುಚಿ ರುಚಿ ಆಯ್ನಂಚಿನ ಮಸಾಲಾಸ್ ಬೋರ್ಡು ಬಂದಿತ್ತಂಡ ಯು ಕ್ಯಾನ್ ಕಾಂಟ್ಯಾಕ್ಟ್ ಚಿಲ್ಲೀಸ್ ಮಸಾಲಾದಕ್ಕೆಲ್ಲ ಕಡೆ ಹಿಡಿದು ನಮ್ಮ ಗೆಸ್ಟ್ಗೆ ಗಿಫ್ಟ್ ಹ್ಯಾಂಪರ್ ಉಂಡು ಸೊ ಪ್ಲೀಸ್ ಚಿಲ್ಲೀಸ್ ದಕ್ಕೆಲ್ಲ ಕಡೆ ಹಿಡ್ದಿರೆಗೋಸ್ಕರ ಥ್ಯಾಂಕ್ ಯು ಚಿಲ್ಲೀಸ್ ಟ್ರೈ ಮಂತ್ ಪಲ್ಲೆ ಏಂಚೊಂಡು ಬಂದಂದೆ ನಮ್ಮ ಪ್ರೌಡ್ ಸ್ಪಾನ್ಸರ್ ಚಿಲ್ಲೀಸ್ ಥ್ಯಾಂಕ್ ಯು ಮಸ್ತ್ ಯೂಸ್ ಆಪುಂಡು ಎಂಕ್ ಅಂದ್ ಅಂಚೆನೆ ನಮ್ಮ ಕುಡಂಜಿ ಸ್ಪಾನ್ಸರ್ ಆದಿಮಹಿ ಡಿಸೈನ್ಸ್ ಅಂಡ್ ಈವೆಂಟ್ಸ್ ಮೊಕ್ಕಲ್ನ ಕಡೆ ಹಿಡ್ದು ಕವನಕ್ಕಾಗ ಸ್ಪೆಷಲ್ ಗಿಫ್ಟ್ ಉಂಡು ಸೊ ಸ್ಪೆಷಲ್ ಗಿಫ್ಟ್ ಎಂಚ ಉಂಡು ಅವಾರ ತೂದು ಎಂಚ ರಿಯಾಕ್ಷನ್ ಕೊರ್ಪೇರ್ ಪಂಡ ನಮಕ್ ತೂವೋಡು ಸೊ ಪ್ಲೀಸ್ ನಮ್ಮ ಆದಿಮಹಿ ಡಿಸೈನ್ಸ್ ಮೊಕ್ಕಲ್ನ ಕಡೆ ಹಿಡ್ದು ಇರೆಗೋಸ್ಕರ ಒಂದು ಬ್ಯೂಟಿಫುಲ್ ಅಂಚಿನ ಗಿಫ್ಟ್ ಎಸ್ ಥ್ಯಾಂಕ್ ಯು ಏ ವಾ ಸೂಪರ್ ಲೈಫ್ ಫಸ್ಟ್ ಟೈಮ್ ಒಂಜಿ ಇಂಚಿನ ಗಿಫ್ಟ್ ತಿಕ್ಕೊಂದುಂಡು ಕ್ರೆಡಿಟ್ ಗೋಸ್ ಟು ನಮ್ಮ ಗೌತಮಿ ಥ್ಯಾಂಕ್ ಯು ಮಿರ್ಡೆ ಲಾಸ್ಟ್ ಟೈಮ್ ಲೋರ ಏನ್ ಹಸ್ಬೆಂಡ್ ಸರ್ಪ್ರೈಸ್ ಕಾಣಾರೆ ಆರ್ಡರ್ ಮಂತಿದ್ದೆ ಮಸ್ತ್ ಎಡ್ಡೆಡ್ ಮಂತ್ ಕೊಡ್ತೇರು ಥ್ಯಾಂಕ್ ಯು ಇದೆಲ್ಲ ಮಸ್ತ್ ಖುಷಿ ಅಣ್ಣ ಇಂಕ್ ಸೊ ತೂಲಿ ಶೋಕ ಕೇಕ್ಸ್ ಅಂತಿರ ಮಿಸು ಕವನ್ನರ ಐತುಲೆ ಯಾರು ಬೇಕರ್ ಬಾಳಿನ ಸಂಭಾಲಿಸುವೇರು ಅಂಚನೆ ಐತುಲೆ ಕುಕ್ ಮನ್ಪುವೇರು ದೆನ್ ಯೂಟ್ಯೂಬರ್ ಫುಲ್ ಪ್ಯಾಕೇಜ್ ಸೊ ಅಂಚಿನ ಜರ್ನಿ ಇಂಚನೆ ನಾತ್ ಎದುರು ಪಾಡ್ ಅಂಚನೆಗೋಸ್ಕರ ಕಾರ್ಡ್ಲ ಕೊಡ್ದಿತ್ತೇರಾರು ಆರೆ ಕುದ್ದಾದ ಮಂದಿನ ಕಾರ್ಡ್ ಎಸ್ ಸೊ ಥ್ಯಾಂಕ್ ಯು ಮುಲ್ತೋರಿ ಕಾರ್ಡ್ ಅಂಚ ಬ್ಯೂಟಿಫುಲ್ ಆದ್ ಬರೆದು ಕೊಡ್ತೇರು ಸೊ ಥ್ಯಾಂಕ್ ಯು ಸೋ ಮಚ್ ಆದಿಮಹಿ ಡಿಸೈನ್ಸ್ ಅಂಡ್ ಮಿಸ್ ಗೌತಮಿ ಶುಭ ಮುಖಲಿಗೆ ಥ್ಯಾಂಕ್ ಯು ಸೋ ಮಚ್ ಪನ್ಪನೊಂದು ಸೊ ಪಟ್ಟಂಗದ ಸುರುತ ಎಪಿಸೋಡ್ ಬರ್ತೀನಿ ಮಸ್ತ್ ಥ್ಯಾಂಕ್ ಯು ಸೋ ಮಚ್ ನನ್ನ ತಿರುಗ ಆಪರ್ಚುನಿಟಿ ತಿಕ್ಕಡ್ ಅಂಚನೆ ಇದನ್ನ ತಿರಮಿಸು ಜರ್ನಿ ಆದೊಂಡು ಆತನ ಇದನ್ನ ಕೇಕ್ಸ್ ಜರ್ನಿ ಆದೊಂಡು ಬೇಕಿಂಗ್ ಜರ್ನಿ ನಾನು ಮಿತ್ತು ಪೋಡ ಡ್ರೀಮ್ ಉಂಡು ಇದನ್ನ ಕೆಫೆ ಆಯ್ನತ್ ಬೇಗ ಅವಡೆ ಇಂಕ್ಲ್ ಬರ್ಪ ಇಂಚ ಒಂಜಿ ಪ್ರಮೋಷನ್ ಮನ್ಪು ಅತ್ತೆ ಪತ್ಕೊರ್ಲೆ ಜೋಕ್ಸ್ ಪಾರ್ಟ್ ಸೊ ಪ್ರತಿಯೊಂದಿನ ಲೈಫ್ ದ ಒಂಜಿ ಪಿರೌಡು ಒಂಜಿ ಸ್ಟೋರಿ ಉಪ್ಪುಂಡು ಎವ್ರಿ ಹೋಮ್ ಹ್ಯಾಸ್ ಅನ್ ಸ್ಟೋರಿ ಪನ್ಪುನಂಚಿನ ಸಬ್ ಟೈಟಲ್ ಅಂಡರ್ಡ್ ನಮ್ಮ ಪಟ್ಟಂಗ ಬೈದಂಡ ಸೊ ಸುರುತ ಎಪಿಸೋಡ್ ಮಾತ್ರ ಇಷ್ಟ ಅಂಡ್ ಪಂದ್ ಏನೊಂದಿಲ್ಲ ಸೊ ನನ್ನಾತ್ ಎಪಿಸೋಡ್ ತುಯ್ಯಾರೆ ನಮ್ಮ ಈ ಪೇಜ್ ನಿಕ್ಕಲ್ ಫಾಲೋ ಮಾಡ್ಬೋಡು ಅಂಚನೆ ಥ್ಯಾಂಕ್ ಯು ಸೋ ಮಚ್ ಕಮೆಂಟ್ ಮನ್ಪ್ಲಿ ಲೈಕ್ ಮನ್ಪ್ಲಿ ತಿಕ್ಕ ನನ್ನ ನೆಕ್ಸ್ಟ್ ಗೆಸ್ಟ್ ನ ಒಟ್ಟಿಗೂ ಅರ್ನ ಲೈಫ್ ಸ್ಟೋರಿದ ಒಟ್ಟಿಗೂ ನಮ್ಮ ಪಟ್ಟಂಗಡ್